ಆ ಸುದ್ದಿನ ಕೇರ್ನಾಗನೇ ಇಂಕಲ್ಲ ಮನಸ್ಸು ಕರಗದ ಬರ್ಪುಡು ಬಂದುಲೆ, ಕಣ್ಣಂಚಿ ನಂಗೆ ನೀರು ಬರ್ಪುಡು ಬಂದುಲೆ. ಆ ಘಟನೆ ಸಂಭವಿಸರೆ ಬಲ್ಲಿ ಇಂದು ಪನ್ಪುಂಡಮ್ಮ. ತುಳುನಾಡಿನ ಬದುಕನಾಗ ಒಂಜಿ ಕಟ್ಟುಪಾಡದೊಟ್ಟಿಗೆ, ಒಂಜಿ ಆರಾಧನೆ ನಿಯಮದೊಟ್ಟಿಗೆ, ಒಂಜಿ ದೈವ ದೇವರನ್ನ ವಿಚಾರಧಾರದೊಟ್ಟಿಗೆ ಬದುಕೊಡೊಂದು ನಮ್ಮ ಹಿರಿಯಕ್ಲಿರ್ಲ ತಿರಿತ ಇನ್ನಿಲ್ಲ ನಡತೊಂದಿತ್ತಂಡೆ. ಮೂಲು ಎಂಚಿನ ಒಂಜಿ ವಿಚಾರಧಾರೆ ಆವಡ್ದಾಂಡಲ ಒಂಜಿ ಗ್ರಾಮದ ದೈವರು ಬೊಕ್ಕ ಗ್ರಾಮದ ದೈವ ದೇವರನ್ನ ಪುದರ್ನ ಅಲ್ಪ ಪ್ರಾರ್ಥಿಸೋದು ನಿಯಮ ಆವಡು ಪನ್ಪುನಲ್ಲ ನಿಯಮ ಇತ್ತು ನಾವು. ಇನ್ನು ಬಹುಶಃ ದೈವ ದೇವರನ್ನಿಟ್ಲ ದೈವಲು ಎತ್ತ ಕಲಾಕಾರನಿಕೋದ ಇತ್ತಾನ ಅಂಚನೆ ದೇವರನ್ನ ಕಲಾಕಾರನಿಕಲ ಭಯಂಕರ. ಬಹುಶಃ ನಂಗೆ ಗೊತ್ತು ಪಿತ್ತ ಸುಲಭ ಪನ್ಪುನಲ ಪುತ್ತೂರದ ಮಾಲಿಂಗೇಶ್ವರ ದೇವರು, ಪುರಳದ ರಾಜರಾಜೇಶ್ವರಿ, ಬಪ್ಪನಾಡು ದುರ್ಗಾ ಪರಮೇಶ್ವರಿ ದೇವರು, ಈ ಮೂಜಿ ಶಕ್ತಿ ಸಾಧಾರಣ ತುಳುನಾಡು ವಿಶೇಷ ಕಾರ್ಣಿಕವನ್ನು ಪಡೆದು ವಿಶೇಷವಾಯಿನಂಚಿನ ಒಂಜಿ ಆಚರಣೆ ವಿಚಾರಣೆ ಕಟ್ಟುಪಾಡಿತ್ತಿನಂಚಿನ ಒಂಜಿ ದೇವತಾರಾಧನದ ನಿಯಮವು. ಬಪ್ಪನಾಡು ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ಒಂಜಿ ಕೇನಿಯರ ಆವಂದನಂಚಿನ ನನಲ ನಮ್ಮ ಆ ಒಂಜಿ ಗುಂಗುರ್ದು ಪಿದೈ ಬರಿಯರ ಆವಂದನಂಚಿನ ಮನಸ್ಸಿರದ ಪೋವಂದನಂಚಿನ ಒಂಜಿ ಘಟನೆ ಸಂಭವಿಸನು. ಇನಿ ಮುರಾರಿ ನಡತನಂಚಿನ ಬಪ್ಪನಾಡು ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರೋಡು ನಡತನಂಚಿನ ಒಂಜಿ ಘಟನೆ ಬರಿಯ ಒಂಜಿ ಆ ಒರ್ಂಬ ಮಾಗನಿಗೆ ಮಾತ್ರ ಒಂಜಿ ಬೇನೆ ಬೇಜಾರದ ವಿಷಯ ಅಲ್ಲ, ಆತನ ಸೂಚನೆ ಲತ್ತು. ಮುರಳಿ ನಡತನಂಚಿನ ಘಟನೆ ಇಡೀ ದಕ್ಷಿಣ ಇಡೀ ತುಳುನಾಡಿಗೆ ಒಂಜಿ ಅವು ಬಾರಿ ಮಲ್ಲ ಸೂಚನೆ. ಇನಿ ಅಂಚಿನ ಅನೇಕ ಜಾಗದಲ್ಲಿ ಇಂಚಿನ ಬೇತೆ ಬೇತೆ ಘಟನೆಗಳು ಸಂಭವಿಸುವುದಿಲ್ಲ. ನಮ್ಮ ಹಿರಿಯಕ್ಲೆ ಕಾಲೋರು ದಿಂಚಿಲ ಒಂಜಿ ಕೆಲವು ವಿಚಾರಗಳು ನಮ್ಮ ಪನ್ಪುನೆ ನಮ್ಮ ಕೇಂದ್ರ ದಪ್ಪುನಗ ನುಗತುಂಡಾಯರ ಬಲ್ಲಿಗೆ, ದೈವದೇವ್ರನ್ನ ಕೊಡಿಮರ ಬೂರಿಯರ ಬಲ್ಲಿಗೆ, ರಥ ಬೂರಿಯರ ಬಲ್ಲಿಗೆ, ಅನಿತ್ತ ಅಟ್ಟೆ ಪುಲಿಯರ ಬಲ್ಲಿಗೆ, ನೇಮೋಡನಗ ಬಲಿಕಕ್ಕನೆ ಬೂರಿಯರ ಬಲ್ಲಿಗೆ, ಇಂಚಿನ ಬೇತೆ ಬೇತೆ ನಮೂನೆದ ವಿಚಾರಧಾರೆ ನಮ್ಮ ಕೇಣೊಂದು ಬೈದು. ಒಂಜಿ ವೇಳೆ ಅಂಚಿನ ಘಟನಾವಳಿ ನಡತನದಾಂಡ ಆ ಗ್ರಾಮಡು ಸಂಬಂಧಪಟ್ಟಂಚಿನ ಗುತ್ತು ಸಂಬಂಧಪಟ್ಟಂಚಿನ ಆ ದೈವದ ವ್ಯಾಪ್ತಿದವಳಾಯ್ಡು ಬಾರಿ ಮಲ್ಲ ಗಂಡಾಂತರ ನಡಪುಣುಂದಲ ಅತನ ಅಂಚಿನ ಗಂಡಾಂತರ ನಡತದನ್ಲ ಪನ್ಪುಣಂಚಿನ ಸೂಚನೆನೇ ಅವು. ನಮ್ಮ ಇನಿ ದೈವಾರಾಧನೆನೇ ಬಾರಿ ಒಂಜಿ ಕೆಲವು ಜಾಗಲಿನ ಬಾರಿ ಹಗುರವಾದಗೆ ತೊಂದ ಬಾರಿ ಹಗುರವಾದ ದೈವದ ಕಲಟ್ಟಾವಡು ದೇವರನ ಕಲಟ್ಟಾವಡು ಹಿರಿಯಾಕಲು ಎಂಚಿನ ವಿಚಾರಧಾರೆನ ನಂಗೆ ತೋಜಾದ ಕೊಡ್ತೀರಿ ಐನ ಗೌರವಿಸೊಂದು ಮುಂದುವರಿಸೊಂದು ಪೋಪುನನೇ ದೈವಾರಾಧನೆ. ಅನೇಕ ಜಾಗಲೇಡು ಆ ಕಾಲಕ್ಕೂ ಸರಿಯಾದ ಆ ಕಾಲದ ದೈವಲು ಈ ಮಣ್ಣಿಗೆ ದೇವಿರ ಮಣ್ಣು ಕಲಕ ಕಾರದೀನಗ ಎಂಚೆಂಚಿನ ಅತನ ಉಂಡಾನಗ ಎಂಚೆಂಚಿನ ಅಂಚಿನ ಒಂಜಿ ರೀತಿ ನೀತಿನ ತಯಾರು ಮಂತೀರ ಐನ ಗೌರವಿಸೋ ನಮ್ಮ ಕರ್ತವ್ಯ. ಇನ್ನು ಕೆಲವು ಜಾಗಲೇಡು ಕೆಲವೊಂಜಿ ವಿಚಾರಧಾರೆ ಬೋಡ ಅದು ನಂಕ್ ಬೋಡ ಲೆಕ್ಕ ಕೆಲವೊಂಜಿ ಜಾಗಲೇಡು ಒಂಜಿ ನಿಯಮುಲೇನು ಪರಿವರ್ತನೆ ಮಂತದ ಬೈದ ಹಿರಿಯಕ್ಲು ಮಂತದನಂಚಿನ ರೀತಿ ತಪ್ಪು ಅವು ಕೊರತೆ ಉಂಡು ಪನ್ಪುನ ಅಧ್ಯಯನకు ಬಿದಾಡಿಯ ಒಂದು ಸರಿಯ ತಪ್ಪ ಪನ್ಪುನ ತೀರ್ಮಾನವನ್ನು ನಮ್ಮ ಮನ್ಪೆರೆಜ್ಜಿ ಆ ಗ್ರಾಮದ ದೈವದೇವರೇ ಮನ್ಪೊಡತ್ತಂದೆ ಮಾನವ ಮನ್ಪೆರೆ ಇಜ್ಜಿ ಎಂದಾಯಂದಕ್ಕೆ ಮಂಡ ದೈವದ ಕಲಟ್ಟು ದೈವದ ಕಲಟ್ಟು ಇನಿ ಪಾತಿರ್ನ ದೈವ ಹೆಚ್ಚು ಕಮ್ಮಿ ಆದ ಪೋಣ ದೈವಲ ಅಪ್ಪನೇ ಕೊರ್ಪ. ಇನಿ ದೇವತಾ ಜಾಗಲಿಡ ಮಹತ ಇಂಚಿನ ಅವಘಡಲು ಸಂಭವಿಸಿನ ಮುಖಾಂತರ ನಂಗೆ ಸೂಚನೆಯನ್ನು ಕೊರ್ಪುಂಡು. ಐದಾದ ಪ್ರತಿ ಊರಿಲ ಆಲೋಚನೆ ಮನ್ಪುಡು ఆయన ಎಂಚಿನವು ಇನಿ ಬೇತೆ ಬೇತೆ ನಮೂನೆದ ಜಿಜ್ಞಾಸೆಲು ನಮ್ಮೊಲ ಅವು ಐನ ಕಟ್ಟದನ ರೀತಿ ಸರಿಜ್ಜಿ ಅಥವಾ ನಾವು ಕೊಂಚ ಮರ ಕುಂಬಾತನ ಇಂದು ಚರ್ಚೆ ಅತ್ತು. ಅಂಚಿನ ಎಂಚೆಂಚಿನ ಕಣ್ಣకు ತೋಜಂದ ಅಂಚಿನ ತೆಡ್ಲುನೇ ನಂಗೆ ಬೂರಂದ ಲೆಕ್ಕ ದೈವಲು ತಪ್ಪ ಬಗೆ. ಇನಿ ಪ್ರಕೃತಿ ದಂಚಿನ ಒಂಜಿ ಸೊತ್ತುಡು ಏತೋ ನಮ್ನೆದ ಪ್ರಕೃತಿ ವಿಕೋಪನೇ ತುಳುನಾಡಿಗೆ ಬರಂದ ಲೆಕ್ಕ ದೈವಲು ತಡೆದುಂತು ಬಗೆ. ಅಂಚಿನವಳು ಇಂಚಿತ್ತಿನ ಒಂಜಿ ಘಟನಾವಳಿ ಬನ್ನಾಗ ದೈವಲಿಗೆ ತಡೆಯರೆ ದೇವರೇ ತಡೆಯರದಾಲ ಮಲ್ಲ ಕಷ್ಟತ್ತು. ಅನ ಇನಿ ಇನಿ ಅನಿವಾರ್ಯ ಕಾರಣದಾದ ಇನಿ ಆ ಒಂಜಿ ವಾತಾವರಣಲು ನಿರ್ಮಾಣ ಆತ. ಈ ಸುಬ್ರಹ್ಮಣ್ಯದ ತೇರು ಮಲ್ಲ ತೇರು ಪನ್ಪುನ ನಿಯಮ ಉಂಡು. ಆ ತೇರಿನ ಮೂಲ ಜನಾಂಗಲ ಮಲಗುಡಿಯರು ಕಟ್ಟುಣೆ ಪನ್ಪುನಿಲ್ಲ ನಮ್ಮ ತೆರಿಯೊಂದ. ಇನಿ ಅಕಲ್ಲಯಾನ ಪನ್ಪುಣೆ ಕೇಂದೆ ಅವರ ಶಿಖರ ಏರ್ನಂದಾಂಡ ತೇರ್ದ ಬುಕ್ಕ ಇನ ಮಿತ್ತು ಬರ್ತೆರೆ ಬೇತೆ ಸಿಂಗಾರ ಆಯರ ಇಂಜಿನ್ ಪನ್ಪುಣೆ ಕೇಂದ್ರ. ಕೆಲವು ಜಾಗಲೇಡಿ ನೀ ತೇರಿಗೆ ನೀ ಎಂಚಿನ ಅಂದ್ ಕೇಂಡ ಇನಿ ಆ ನಮ್ಮ ಇನಿ ರನ್ನಿಂಗ್ ಲೈಟುಲು ಇನಿ ಲೈಟ್ದ ಡೆಕೋರೇಷನ್ ಕರೆಂಟ್ದ ಕನೆಕ್ಷನ್ ಒಂದು ಮಾತ ನಿಜವಾದಲ ನಮಕ್ ದೇವರಿಗೆ ಪ್ರಿಯವಾಯಿನಂಚಿನ ವಿಚಾರ ಅತ್ತು. ನಮ್ಮ ದೈವದ ಕಲನು ದೈವದ ಕಲತ್ತಲಕನೆ ದೇವರನ ಕಲನು ದೇವರನ ಕಲತಲಕನೆ ತೂವೊಂದು ಬತ್ತನ ಮಾತ್ರೆ ದೈವಾರಾಧನೆ ಉರಿಯು. ಇನಿಗಲ ತೇರುಗ ಕಟ್ಟದ ನಂಚಿನ ಆ ಒಂಜಿ ಕುಂಟು ಆ ಬೊಲ್ದು ಕೆಂಪುದ ಬನ್ನೊನ್ಲ ಬದಲ್ತೀಜೇರಿ ನಮ್ಮ ಹಿರಿಯಾಕ ತೋಜನ್ನ ಅನಿತ ಪಿರವತ್ತನಂಚಿನ ಪಾಂಬುಡಿದ ಕುಂಟುಲ ಕೆಂಪು ಬೊಲ್ದು ಐನ್ಲ ಏರ್ಲ ಬದಲ್ಪೇರಂತೀಜೇರಿ. ಒಂಜಿ ಅನಿತ ಚಿತ್ರಣ ಎಂಚೊಂಡು ಆ ರೂಪೊನ್ಲ ಬದಲ್ಪೇರ ಆತಜಿ, ತೇರ್ದ ಚಿತ್ರಣ ಎಂಚೊಂಡು ಐನ್ಲ ಬದಲ್ತೀಜನು. ಆನ ಇನಿ ಕೆಲವು ಜಾಗೆಲೆಡು ನಂಗೆ ಬೋಡಾದು ಈ ಕಾಲಘಟ್ಟಕ್ಕೂ ಸರಿಯಾದ ಕೆಲವೊಂಜಿ ಪರಿವರ್ತನೆ ಮಂತೊಂದು ಬತ್ತ ಯಾರಿಗೆ ಖಂಡಿತ ಅಂಚಿನ ಪರಿವರ್ತನೆ ಮನ್ಪಡೆ ಬಂದುಲೆ. ಇನಿ ತುಳುನಾಡದ ಇಡೀ ದೈವದೇವರನ್ನ ಕಲನ್ ನಮ್ಮ ದೆತೊನ್ನಾಗ ಅನೇಕ ಜಾಗೆಲೆಡಿನಿ ಬೇತೆ ಬೇತೆ ನಮನೆದ ಧರ್ಮ ಸಂಘರ್ಷಲು ಇಂಚಿನಾಯನೇ ಬರಡು ಇಂಚಿನಾಯನೇ ಬರಿಯರೆ ಬಲ್ಲಿ ನಮ ತೀರ್ಮಾನ ಮನ್ಪುನು. ಕೆಲವು ಸರ್ತಿ ಪ್ರಚೋದನಕಾರಿ ಆಯಿನಂಚಿನ ಬ್ಯಾನರ್ ಬರವಲು ಕೆಲವೊಂಜಿ ರೀತಿನ ದುಂಬುದ ಇಂಚೈತು ನಾವು ಇಂಚನೇ ಆವಡ್ಮಣ್ಣ ನಮ ತೀರ್ಮಾನ ಮನ್ಪೊಂಡ ಸ್ಥಿತಿ. ಯಾನಿಕೆ ಒಂಜಿ ದೈವದ ಕಲಟ್ಲ ದೇವರ ಕಲಟ್ಲ ರಡ್ಡು ನಿಯಮಲುಲ್ಲ. ದೇವರ ಕಲಟ್ಲು ಇನಿಲ ಕೊಡಿಯೇರ್ದ ಬುಕ್ಕ ಜಾತ್ರೆ ದೇವರು ಜಲಕವು ಶಯನಗಾದು ಕುಡೋರ ಪಿರ ಬನ್ನೇಟ ವಾನಮ್ನೆದೊಂಜಿ ಗಲಾಟೆಲು ಚರ್ಚೆಲು ಸಂಘರ್ಷಲು ಆಯರಬಲ್ಲಿ ಪನ್ಪುಣಂಚಿನ ನಿಯಮ ಉಂಟು. ದೈವದ ಕಲಟ್ಲ ಅವರ ಕೈಲು ಕರ್ತದು ಕೋರಿಗುಂಟಾದು ಚೆಂಡು ಪಾಡ್ದು ಅತನ ಆ ಒಂಜಿ ಕೊಪ್ಪರಿಗೆ ಏರ್ದು ಆ ಒಂಜಿ ಏಳು ದಿಂತ ನಿಯಮದವಲಾಯ್ಡು ಒವ್ವೇ ಒಂಜಿ ರೀತಿದ ಎಂಚಿನನೇ ಸಂಘರ್ಷ ಅನ್ನಲ್ಲ. ಒಂಜಿ ಉಚ್ಚು ಅತನ ಒಂಜಿ ಪಕ್ಕಿ ಅತನ ಒಂಜಿ ಮರ್ಲು ನಾಯಿ ಬತ್ತನ ಕೆರಿಯರೆ ಬಲ್ಲಿ ಐನು ಅಲ್ಪರ್ದು ಕಡಪುರ್ದು ಆ ಕಲಬುರ್ದು ಕಡಪುಡೋಡು ಪನ್ಪುನ ನಿಯಮ ಉಂಟು. ಒಂಜಿ ಇಲ್ಲಲ ಒಂಜಿ ಎಡ್ಡ ಕಾರ್ಯ ಆಪುಂಡ್ಲ ನಮ್ಮ ಕೋರಿ ಅಡಿಯರ್ಲ ಬಲ್ಲಿ ಒಂಜೇ ಒಂಜಿ ರಕ್ತಪಾತ ಎಲ್ಲಿಯ ಪ್ರಾಣಿಗಳ ಆಯರೆ ಬಲ್ಲಿ ಎಡ್ಡೆಂತನ ಇನಿ ನಮ್ಮ ಇಲ್ಲದ ಪೊನ್ನಲ್ಲ ಮದ್ಮೆ ಅಂತ ಇನಿ ಮದ್ಮಲ್ ಜಪಡದ ಕುರಿಯರೆ ಬಲ್ಲಿ ಜಲ್ಲಿ ಪಾಡಿಯರೆ ಬಲ್ಲಿ ಅದನ್ನ ಇನಿ ಇನಿ ಕೆಲವು ಜಾಗಲಿಡು ಮಂಡಲ ಬುಡ್ಪಾಯರ ಬಲ್ಲಿ ಕುರ್ದಿ ಮನ್ಪೆರ ಬಲ್ಲಿ ಅಗೇಲ್ ಮನ್ಪೆರ ಬಲ್ಲಿ ಸಂಬಂಧಿತವಾಯಿರಂಚಿನ ಎಡ್ಡ ಬೇಲಿನ ಓವುಲ ಇರೆಗ್ ನಮ್ಮ ಇಲ್ಲಲ ಆತ ನಮ್ಮ ಗ್ರಾಮದಲ್ಲಿ ಆಪುನೇನು ಆ ಆಗಿನದ ಹೊರ್ತುಡು ಮನ್ಪೆರೆ ಬಲ್ಲಿ ಇದು ನಮ್ಮ ಇನಿ ಪಂತ. ಆಂಡ ಇನಿ ಅನೇಕ ಜಾಗಲಿಡು ಇನಿ ಅಂಚಿನ ಅನೇಕ ಕಟ್ಟುಪಾಡ್ಲಿನ ನಮ್ಮ ಇನಿ ಗಾಲಿಗೆ ನಮ್ಮ ಬುಡ್ತ ನಮ್ಮ ನಂಗೆ ಇನ್ನು ಅವಶ್ಯಕತೆ ಇಜ್ಜಂದ ಲೆಕ್ಕ ಆತದೆ. ವಾ ಕರ್ತಿ ಕೈಲಿ ಕೋರಿಗುಂಟ ಪಾಡಿಗುಂಟದೊಲೈ ಏರಿ ಕೊಡಿ ಮರತ್ತೊಲೈ ಇನಿ ನಿಜವಾದಲ ಇನಿ ಅಲ್ಪ ದಾದಾನಲ ಪಾತೆರುಡಿನ ಸಂಬಂಧಪಟ್ಟನ ಗುತ್ತುದಗಲ್ಡ ಬೋದು ತೀರ್ಮಾನದೇ ಒಂದು ಪಾತೆರುಡತ್ತಂದೆ ನಮ್ಮ ತೀರ್ಮಾನ ಮನ್ಪೆರೆ ಬಲ್ಲಿ. ಇನಿ ಅನೇಕ ಜಾಗಲಿಡಿ ಇನಿ ನಮ್ಮ ಸ್ವಾರ್ಥಕ್ಕೂ ಬೋಡಾದು ಅನೇಕ ರೀತಿಯ ಧರ್ಮದ್ವೇಷಕ್ಕೂ ನಮ್ಮ ಒಂಜಿನ ಆ ಧರ್ಮದೇ ಬರಿಯರ ಬಲ್ಲಿ ಈ ಧರ್ಮದೇ ಉಂತಿರ ಬಲ್ಲಿ ಆ ಧರ್ಮದೇ ಇಡೀ ಸಂತತಿಯರ ಬಲ್ಲಿ ಮೂಲು ಜಾತ್ರೆ ತೀಯರ ಬಲ್ಲಿ ಇಡೆ ಬರಿ ಇಂಚಿನ ಮಾತ ನಿಯಮలు ನಂಗೆ ತುಯ್ಯರೆ ಪೊರ್ಲು ತೋಜು. ದೈವಾರಾಧನೆದ ನಿಯಮಡು ಸಾಮರಸ್ಯ ಅತಿ ಒನ್ನಿ ಉಂಡು ಪನ್ಪುನೇನು ಅನೇಕ ಜಾಗದ ವಿಚಾರಗಳ ನಮ್ಮ ಪಂಥ. ಇನ್ನಿಲ ತುಳುನಾಡದ ದೈವಾರಾಧನೆ ಸಾಮರಸ್ಯ ಜೀವಂತವಾದುಂಡು ಜೀವಂತವಾದುಂಡು. ಇನಿ ಬಪ್ಪನಾಡದಂಚಿನ ಜಾಗೆಡ್ಲ ಬಪ್ಪ ಬ್ಯಾರಿ ಪನ್ಪುನಂಚಿನೊಂಜಿ ವ್ಯಕ್ತಿ ಪ್ರಧಾನವಾಯಿನಂಚಿನೊಂಜಿ ಒಂಜಿ ಸ್ಥಾನಮಾನಡು ಉಂಡು ಪನ್ಪುನವಲ ನಮ್ಮ ಕೇಂದ್ರ. ಅನೇಕ ಜಾಗೆಲೆಡ್ ಪ್ರತಿ ಒಂಜಿ ಜಾಗೆಲೆಡ್ಲ ಇನಿ ದೈವದ ಕೊಡಿರೆತ್ತ ಬೂಲಿಯೋಡು ನಾ ದುಂಬುದಾಗ ದುಂಬ ಬುಕ್ಕದಾಗ ಬುಕ್ಕ ನಾಲ್ಕೈತ ಬೂಲಿಯ ಏರುಲ್ಲಾರ ಪಕ್ಕಡ ಏರು ದುಂಬು ಒಂದು ಕೇಂದು ಆ ಒಂಜಿ ಒಂಜಿನೇ ಗುತ್ತು ರಡ್ನೇ ಗುತ್ತು ಕೊರ್ಪುಣ ಮರ್ಯಾದಿಲ್ಲ ದೈವಾರಾಧನೆದ ಕಲಟ್ಲೋನು. ಇನಿ ತೇರಿಲ್ಲ ಇನಿ ತೇರ್ದ ಸುರುತ ಪ್ರಸಾದ ರಡ್ಡನೆ ಪ್ರಸಾದ ಸುರುತ ಇಲ್ಲಿ ರಡ್ಡನೆ ಇಲ್ಲಿ ಪನ್ಪುಣಂಚಿನ ಅನೇಕ ಕಟ್ಟುಲ್ಲ ಉಲ್ಲ. ಇನಿ ಅನೇಕ ಜಾಗೆಲೆಡ್ ಇನಿ ಆ ಏಳು ದಿನೊತ್ತ ನಮ್ಮ ಆಗಿನದ ಹೊರ್ತುಡು ಮನ್ಪುರಂಚಿನ ಅನಾಹುತೋಗು ಇಡೀ ಗ್ರಾಮ ಇನಿ ಬಲಿಯಾವನು. ಕೆಲವು ಜಾಗೆಲೆಡ್ ಅಧಿಕಾರಕ್ಕೂ ಬೋಡಾದು ತನ್ನ ಪ್ರತಿಷ್ಠೆಗೆ ಬೋಡಾದು ತನ್ನ ಈಗೋನು ಈಗೋಟ್ರು ಈಗೋನು ಬುಡಂದೆ ಅವು ಒಂಜಿ ಮೀಟಿ ಗಲಾಟೆಲ ಒಂದು ವರ್ಪಣೆ ಒಂಜಿ ಮೀಟೆ ಎಲ್ಲೆಲ್ಲೇ ಜವನೀರ್ನ ಮಾತ ಧರ್ಮದ್ವೇಷ ಧರ್ಮ ಸಂಘರ್ಷಕ್ಕೂ ಸಂಬಂಧಪಟ್ಟಂಚಿನ ವಿಚಾರ ಗುತ್ತುದ ಇಲ್ಲುಲು ಮಾತ ತನ್ನ ಅಧಿಕಾರದೊಲೈದ ಅಧಿಕಾರಕ್ಕೂ ಬೋಡದು ಒಟ್ಟು ಈ ಮಾತೇರ್ನಲ್ಲ ತನ್ನ ಸ್ವಯಂ ಪ್ರೇರಿತವಾಯಿನಂಚಿನ ಮಾನವ ಸಹಜವಾದ ನಿರ್ಮಾಣ ಆಯಿನಂಚಿನ ಈ ಒಂಜಿ ಗಲಾಟೆ ಸಂಘರ್ಷದಾದ ತುಳುನಾಡ ದೈವಲು ಇನಿ ಅನಾಥ ಆಪನ ಸ್ಥಿತಿ ಆತನು ದೈವಲಿಗೆ ದೇವರಿಗೆ ಇಂಚಿನ ಸ್ಥಿತಿ ನಿರ್ಮಾಣ ಆಪನು. ಓಡೆಂ ಟ್ರೈನ್ ಬಣ್ಣ ನಮ್ಮ ಸ್ವಾರ್ಥಕ್ಕೂ ಬೋಡಾದು ಇನಿ ಅನೇಕ ಜಾಗಲಿಡಿ ಈ ಸರ್ತಿ ಕೇಂದು ಪಾರ್ನಿಕಲು ಕರ್ತನ ಕೈಯನ್ನು ಉಣ್ಗುದು ಜಬಡೈನ ಭಂಡಾರ ಪಿರನೇ ಪೋದು ನೇಮಲ ಆವಂದೆ ಕುಲ್ ಇನಿ ಆತನಂಚಿನ ಅನಿಷ್ಟೋಲ್ಲ ನಮ್ಮ ಕಣ್ಣಿಡ್ತೀಯ ಇನಿ ಬಂದುಲೆ ನಮ್ಮ ಕಣ್ಣಿಡ್ತೀಯ ತುಳುನಾಡಿನ ಈ ಸ್ಥಿತಿ ಆವು ಇಂಚ ಆವು ಒಂದು ಏರಾಂಡಲ ಎನ್ನಿದು ಪೇರ ವಾ ಪೊರ್ತು ನಾಂಡಲ ಒಂಜಿ ಕರ್ತಿ ಕೈಲು ನುಂಗು ನುಂಗು ಕೈಲು ಕರ್ತನದಾಂಡ ಏತ್ ಮಲ್ಲ ವಿಚಾರಧಾರೆ ಇತ್ತನಲ ವರ ಪೊರ್ಲುಡು ಆಪಾಪನ ದೆಯ್ಯುಲಿಗೆ ಆಪನಂಚಿನ ಆ ಒಂಜಿ ಆವಾರ ಕೈಕೊನಡು ಆವಾರ ಕೈಕೊಂದು ಬುಕ್ಕ ನಮ್ಮ ಮಡದನಿ ಇಂಚಿನಲ್ಲ ತೂಕದ ದುಂಬುದ ಕಾಲುಡು ಆವಂತನು. ಆಂಡ ಇನಿ ಎನ್ನ ಕೈಟ್ ಕೋರ್ಟು ಆರ್ಡರ್ ಎನ್ ಯಾನ ಪನ್ಲೆ ಕಾವಡು ಎನ್ನನೇ ಆವಡು ಪನ್ಪುನಂಚಿನ ಓಲನ್ನ ಗುತ್ತುದಾಯ ಪನಿತ್ ವೀಕಿತ್ತನ ವ್ಯವಸ್ಥಾಪನ ಮಂಡಳಿದಾಯ ಗಟ್ಟಿತ್ತೆಂದ ಇನಿತ ರಾಜಕೀಯ ಪ್ರೇರಿತವಾಯಿನ ಸಂಘಟನೆಲು ಇನಿತ ಮಾತ ರಾಜಕೀಯ ಪ್ರೇರಿತವಾಯಿನ ವ್ಯವಸ್ಥಾಪನ ಮಂಡಳಿಲು ಒಂದು ಮಾತ ತುಳುನಾಡ ದೈವಲೆನ ಈ ಸ್ಥಿತಿ ನಿರ್ಮಾಣ ಆಯರೆ ಕಾರಣ ಆತನು. ಇನಿ ಇಂಚಿತ್ತನ ಒಂಜಿ ಘಟನೆ ಇನಿ ಅಲ್ಪ ಆಪುಣೊಂದಿತ್ತಂದಾಂಡ ಅಪ ನೂರಾರು ವರ್ಷೋಡು ಇತ್ತನಂಚಿನ ಇಂಚಿನೊಂಜಿ ಘಟನಾವಳಿ ಇಂಚಿನೊಂಜಿ ಆಪುನಂಚಿನ ಒವ್ವೇ ಒಂಜಿ ಅಡೆ ತಡೆ ಇಜ್ಜಂದೆ ಆ ಒಂದಿತ್ತನಂಚಿನ ಜಾತ್ರೆ ಆ ಪೊರ್ತುದಾನಿಗೆ ಇಂಚಿನ ಘಟನೆ ನಿರ್ಮಾಣ ಆನಂದಾನಗ ಆಲೋಚನೆ ಮಂತೋ ನೆರಪು ದುಮ್ಮುದ ದಿನ ಐದಾದ ನಮ ಇನ್ನ ಬಗ್ಗೆ ಮಾತ ಜಾಗೆಡ್ಲ ಆಲೋಚನೆ ಮಂತು ನೋಡು. ನನ್ನ ದುಂಬುಗು ನಮ ನಮ ಸರಿಯಾದ ಮಿನಿ ನಡತೆ ಜನ್ಲಾಂಡ ನಮ ಇಂಚಿತ್ತನ ಒಂಜಿ ಈ ಒಂಜಿ ನಮ್ಮ ಸ್ವಾರ್ಥಗೂ ರಾಜಕೀಯ ಪ್ರೇರಿತವಾಯಿನ ಧರ್ಮ ಸಂಘರ್ಷ ಪ್ರತಿಷ್ಠೆಗೆ ಅಧಿಕಾರಗೂ ಬೋಡಾದು ನಮ್ಮ ನೆಕ್ಕ ಬೋಡಾದು ನಮ್ಮ ಸಂಘರ್ಷನ ಮಂತದು ದೈವದ ಕಲನ ಬುಡುಬಿತ್ತಲು ಮಂತಂದಾಂಡ ನಾನ ಇಂಚಿನ ಘಟನೆಲು ಅನೇಕ ಜಾಗಲಿಡು ಸಂಭವಿಸನು ದುಂಬುದ ದಿನ ಅನೇಕ ವೇದಿಕೆಡ್ಲ ಎಂಕುಲೈನ ತೆರಿಪಾದುಂತೊಂದ ದೈವಾರಾಧನೆದ ನಿಯಮ ಅಜತತ್ತೊಂದುಂಡು ದೈವಾರಾಧನೆದ ರೀತಿ ನೀತಿ ತತ್ತೊಂದುಂಡು ಇಂಚನೆ ನಿಗಲು ಮಂತರನಾಂಡ ದುಮ್ಮೊಂಜಿ ದಿನ ಐನ ಬತ್ತಲಿ ಗಿಡಿತನ ಬಾನೋಡು ಅತನ ಪ್ರಕೃತಿ ವಿಕೋಪದ ಮುಖಾಂತರ ತುಳುನಾಡು ಖಂಡಿತವಾಯಿನಂಚಿನ ಗಂಡಾಂತರಕಾರಿ ಆಪುಣು. ಇನಿ ಈ ಗಂಡಾಂತರಕಾರಿ ಘಟನೆಗಳ ಇನಿ ಈ ರೀತಿಯ ಘಟನೆ ಇನಿ ಇನ್ನು ಮೊದಲ ಸೂಚನೆ ಇದೆ ಐರ್ದಾದ ಮುರಳಿ ನಡತನಂಚಿನ ಈ ಒಂಜಿ ಘಟನೆ ಒಂದು ಬರಿಯ ಒಂಜ ವರ್ಮ ಮಾಗನೆಗತ್ತು ಇಡೀ ತುಳುನಾಡಿಗೆ ಸೂಚನೆ ನಿಗಲು ತಿದ್ದೋನುಡಿ ದೈವಾರಾಧನೆದ ಕಲನ ದೇವತಾರಾಧನೆದ ಕಲನಿಂದ ಅನೇಕ ಜಾಗೆಲಿಡಿ ದೈವದ ಜಾಗೆಡಿನಿ ದೈವತ್ತಾನುಲಿನ ಮಾತ ಆಯಾಯ ಗ್ರಾಮ ದೈವಲೆ ದೈವ ದೇವರನ್ನು ಪ್ರತಿಷ್ಠಾಪ ದೇವರಿನ ಅಲ್ಪ ನೆಲೆಮಂತದು ಅಕ್ಲೆಗೆ ಅಭಿಮುಖವಾದ ದೇವರಿಗೆ ಅಭಿಮುಖವಾದ ದೈವಲು ಉಜ್ಜಾಲ ಬಾರದು ಕೊಲ್ಲುದು ದೈವಸ್ಥಾನದ ಉಲಾಯಿಡೆ ದೈವದ ಉಜ್ಜಾಲ ಇತ್ತದು ದೈವಲ್ನ ಆರಾಧನೆ ಪಡೆಯೊಂದು ಬತ್ತನೆ ನಮ್ಮ ಕೆಟ್ಟು ಒಂದು ಬತ್ತ. ಇನಿ ವಾ ಜಾಗೆಲೆಡು ಬ್ರಹ್ಮಕಲಶಲು ನಡತ ಇನಿ ಏತ್ ಈ ಆಡಂಬರದ ಅದ್ದೂರಿದ ಲಕ್ಷ ಲಕ್ಷದ ಬ್ರಹ್ಮಕಲಶ ನಡತನಂಚಿನ ಜಾಗೆದ ದೇವಸ್ಥಾನ ದೇವಸ್ಥಾನ ಉಂಡ ಅಲ್ಪ ಮಾತಾದಿಕಲ್ಲ ಇಂಚಿತ್ತನೊಂಜಿ ಇಂಚಿತ್ತನೊಂಜಿ ವಿಕೃತ ನಡತದೇ ಪೋಡು ಕಲಾಕಾರ್ನಿಕ ಕಮ್ಮಿ ಆತನೇ ಪನ್ಪು ನಾವು ನಿಕಲು ಅಧ್ಯಯನಶೀಲರಾದ ತೋಲೆ ಐನಿ ಅಂಚಿನ ಘಟನೆ ಆತನೆ ಅನೇಕ ಜಾಗೆಲಿಡು ವಾ ಒಂಜಿ ನಮ್ಮ ಹಿರಿಯಾಕಲು ದೇವಸ್ಥಾನದ ಉಲಾಯಿ ದೈವಲ್ನ ಉಜ್ಜಾಲ ಪಾಡ್ದಿತ್ತಿನ ಜಾಗೆನ ದಿತ್ತದು ನಮ್ಮ ಸ್ವಾರ್ಥಕ್ಕೆ ಬೋಡದು ಪಿದಾಯಿ ಪಾಡ್ನ ಪಿದಾಯಿ ಜಾಲ್ದ ಓಲ ಒಂಜಿ ಗುಡಿ ಕಟ್ಟದ ಕಟ್ಟನ ಜಾಗೆ ಇಡ್ಲ ಇನಿ ಅಂಚಿನ ಘಟನಾವಳಿ ನಡತದ ಅಂಚಿನ ಜಾಗೆಲು ಇನಿಲ ಉಲ್ಲ ದೇವಸ್ಥಾನದ ಉಲ ಇತ್ತನಂಚಿನ ದೈವದ ಮುಖಮೂರ್ತಿಲಿನ ಉಜ್ಜಾಲ್ನ ದೈವಸ್ಥಾನದ ಭಾಗರೊಡ್ದು ಪಿದಾಯಿಗೆ ನಾಟನಂಚಿನ ಬೇಲೆ ತುಳುನಾಡು ನಾನು ದೈವ ದೈವ ದೇವಸ್ಥಾನಕ್ಕೂ ಬತ್ತದು ಇನಿ ಅನೇಕ ಜಾಗೆಯಲ್ಲಿ ಬತ್ತನಂಚಿನ ಭಂಡಾರಳು ಮಾತ ಉಲಾಯಿಪೋದು ದೇವಸ್ಥಾನ ದೇವಸ್ಥಾನಕ್ಕೂ ಸುತ್ತು ಬತ್ತದು ದೇವರಿಗಾಯಿನ ಆರ್ತನ ಆಯಿನ ಮಂಗಳಾರತಿಡು ಕುಡ ದೈವದ ಮುಖಮೂರ್ತಿಲೆಗಾದು ಐದು ಮುಕ್ಕ ಭಂಡಾರ ಕೇರ್ಪಣಂಚಿನ ನಿಯಮತ್ತನ ಜಾಗೆಡಿ ದೇವೇರು ಇನಿ ಮುನಿ ಎಂಕಲ್ನ ಬ್ರಹ್ಮಕಲಶಾತನೆ 12 ವರ್ಷದ ಬುಕ್ಕ ಇಂಚಿನ ನಿಯಮ ಅಂತಿದ್ದೀರಿ ಅಡೆ ದೈವಲು ಬರಿಯರೆ ಬಲ್ಲಿಗೆ ಒಂದು ಅಲ್ತ ಅನ್ಯರು ಬಂತೀರಿ ಮುಲ್ತ ಇಷ್ಟೇರು ಬಂತೀರಿ ಬಂಡದ ಕಟ್ಟನ ಬದಲ್ತನ ಅಂಚಿನ ಜಾಗೆಲುಂಡು ಅವುಲ್ಲ ಇಂಚಿನ ಅನೇಕ ಘಟನಾವಳಿಗಳು ಇನಿಗಳ ಸಂಭವಿಸೊಂದುಲ್ಲ ಬಂದುಲೆ ಇನಿಲ ಬಂದೊಂದುಲ್ಲ ದೇವಸ್ಥಾನನು ಅತನ ದೇವಸ್ಥಾನ ಓಲ್ಲ ಒಂಜಿ ವ್ಯಾಪಾರ ಕೇಂದ್ರ ಅಂದ್ ಮನ್ಪೆರೆ ಪೋಡಿ ಬಂದುಲೆ ಇನಿ ಅನೇಕ ಜಾಗೆಲಿಡು ಮಾತ ಸಾದಿದು ದೇವಸ್ಥಾನ ದೇವಸ್ಥಾನದ ಎಡಬಲಟ್ಟಿ ಒಂಜಿ ವಿಶ್ವಕರ್ಮೇರು ಬೊಲ್ಲಿ ಬಂಗಾರಮ್ಮ ಬೊಲ್ಲಿದ ಪರಕೆದ ಮಾರುನ ನಿಯಮನು ದಿತ್ತದು ಅಕಲ್ನ ಬಂಜಿಗೆ ಹಾಕದೀನಿ ನಮನೆ ಕತ್ತೆರಡು ಕಟ್ಟಮಂದದ ಬೆತೆ ಬೆತೆ ಕೊಣತದು ನಮನೆ ಕೌಂಟರ್ಡ್ ಮಾರ್ದು ನಮನೆ ಕಾತು ಮನ್ಪುನ ನಿಯಮಲ ದೈವಲು ದೇವರು ಒಪ್ಪುಜ ನೆನಪುದಿಲಿ ದೈವಲು ಮನ್ಪ ಎನ್ನ ಪುದರಡು ಒಂಜಿ ಕುಟುಂಬ ಬದುಕೊಡು ಎನ್ನ ಪುದರಡು ಒಂಜಿಲ್ಲಡಿ ಒಂಜಿ ಕರೆಕ್ಟ್ ನುಪ್ಪುಗು ಬೆಯ್ಯುಡು ಪನ್ಪುನ ದೈವದ ನಿಯಮ ಉಂಡು ಐನ್ಲ ಉಂತದರಿ ಇನಿ ಒಂಜಿ ಜಾಗೆಡು ದೇವಸ್ಥಾನ ಆಪುನಂಚಿನ ದೇವ ಜಾಗೆಲೆಡು ಜಾತ್ರೆ ಆಪುನಂಚಿನ ಜಾಗೆಲೆಡು ಅನೇಕ ಜಾತಿ ಮತಧರ್ಮದಕ್ಲು ಬರ್ತದೆ ಸಂತೆ ವ್ಯಾಪಾರನು ದೀಪುನಂಚಿನ ನಿಯಮಲಿತ್ತ ನಿಯಮಲುತ್ತ ಇನಿಗಳ ಅಂಚಿನ ಜಾಗೆಲೆಡು ಇನಿಗಳ ಕಟ್ಟುಪಾಡುಂಡು. ಯಾನಿಗೆ ಇನಿ ಐನ್ಲ ನಮ್ಮ ಐನ್ಲ ನಮ್ಮ ಇನಿ ನಮ್ಮ ಸ್ವಾರ್ಥಕ್ಕೆ ಬೋಡದಾಯ ಬರಿಯರೆ ಬಲ್ಲಿ ಬುಕ್ಕೋರಿ ಬರಿಯರೆ ಬಲ್ಲಿ. ಯಾನಿಗೊನ್ನೆ ಇನಿ ನಂಗೆ ಏರೇ ಆವಡು ವರಿ ದುಷ್ಟೇನೆ ಆವಡು ದೈವದ ಕಲಟ 7 ದಿನ ಕರ್ತಿ ಕೈಲಿ ಏರಿ ಕೊಡಿಮರ ತೊಲೆ ಬರ್ತದೆ. ಒವ್ವೇ ಒಂಜಿ ತಪ್ಪು ಸಂಘರ್ಷ ತಪ್ಪು ಕಲ್ಪನೆಯನ್ನು ಮಂತೆಂದಂಡ ಆಯೆ ಪೊಗ್ಗುದು ಪಿದಡೋಡು ಸೋಲಾಗಿ ತೀರ್ಪವನತ್ತ ಕಾರ್ಣಿಕದ ನಮ್ಮ ದೈವಲು ಮಾನವೇ ನಮ್ಮನ್ನು ಕಾಪಿರೆತ್ತನತ್ತ ದೈವಲು ನಮ್ಮನ್ನು ಕಾಪಿರೆತ್ತನವು. ಆಯೆ ಒಂಜಿ ವೇಳೆ ಎಡ್ಡೆ ಮನಸ್ಸು ಬತ್ತು ದುಷ್ಟ ಮನಸ್ಸು ಬತ್ತದ ಆ ಜಾಗೆಡೆ ಅನ್ಯಾಯ ಮಂತೆಂದಂಡ ಗಡಿ ಗಡಪೆರೆ ಬುಡಾಯ ನಮ್ಮ ದೈವಲು ನಮ್ಮ ದೇವಿರು. ಅಪ್ಪ ಇನಿ ದೈವಲು ತೀರ್ಮಾನದೆತ್ತೋ ನೀನು ಮಾನವೇದೆತ್ತೋನ್ನ ತೀರ್ಮಾನ ಇನಿ ಇಂಚಿನ ಕೆಲವು ಘಟನಾವಳಿಗೆ ಕಾರಣ ಆದ ಪೋಂಡ ಪನ್ಪನವು ಇನ್ನತ್ತ ತೀರ್ಮಾನ ಆದ ಪೋಂಡು. ಅನೇಕ ಜಾಗಲೇನು ಮಾತ ಇನಿ ಇನಿ ಇಂಚಿತ್ರ ಈ ಸಂಘರ್ಷలు ಖಾಲಿ అయిన పనిత తేరువైపున కండ ಬಂಡಿದ ಕಂಡ ಒಲಸರಿದ ಕಂಡೋಳು ಮಾತ ಇತ್ತನೇಕ ಮಣ್ಣು ದಿಂಜಾದು ಇನಿ ಕೆಲವು ಸರ್ತಿ ಮದ್ಮೆದ ಹಾಲು ಅತನ ಇನಿ ಬೆತೆ ಬೆತೆ ನಮ್ಮಂತ ಕಟ್ಟಡಲು ಕಟ್ಟಡ ಕಟ್ಟದ ಬಾಡಿಗೆ ಕೊರ್ಪುನು ಇನಿ ಇಂಚಿನ ಅತನ ಮಾರಾಟ ಮನ್ಪುನು ಐಟ್ ಇಂಚಿನ ಮಾತ ಗಂಡಾಂತರ ಕಾರಿಲ್ಲ ಇಂಚಿನ ಸ್ಥಿತಿ ನಿರ್ಮಾಣ ಇನಿ ಕಾರಣ ಆತನ ಬಂಧುಲೆ. ತೇರಿದ ವೈಪುನ ಕಂಡೋಡು ತೇರೇ ವೈಪೋಡು, ಬಂಡಿ ವೈಪುನ ಕಂಡೋಡು ಬಂಡಿಯೇ ವೈಪೋಡು, ಒಲಸರಿ ಆಪನ ಕಂಡೋಡು ಒಲಸರಿ ಆವಡು, ದೊಂಪದ ಬಲಿ ಆಪನ ಕಂಡೋಡು ದೊಂಪಲೆ ಆವಡು, ದೊಂಪದ ಬಲಿ ಆವಡು, ಗನಕ್ಕುಲ್ ನಲಿಪುನ ಬಲಿ ಗನಕ್ಕುಲೆ ನಲಿಪೋಡು, ಬಲಿ ಮಾಪನ ಕಂಡೋಡು ಬಲಿಯೇ ಆವಡು ಒಂದು ನಿಯಮ. ಇನಿ ದೈವದ ಕಂಡೋಗು ಸಮೇತ ಇನಿ ದೈವದ ಕಂಡೋಳಿನ ಸಮೇತ ಇನಿ ಕಮ್ಲಾಗಿನಿ ಸೂತಕೋದಕಲ್ ಜಪ್ಪೆರೆ ವಲ್ಲಿ ಪನ್ಪುನ ನಿಯಮ ಉಂಡು. ಆ ಇನಿ ಅಂಚಿನ ಜಾಗಲೆ ನಮ್ಮ ಇನಿ ಸಂತೆ ದೀಪನ ಕಂಡೋಡಾವಡು ಇನಿ ನಮ್ಮ ಸೂತಕ ದೈವಾರಾಧನದ ನಿಯಮಡು ತಿಂಗೋಲ್ದ ಮೂಜಿದಿಂತ ಸೂತಕಲ ಇನಿ ಪದ್ನಾ ಜನನ ಮರಣದ ಪದ್ನಾಜಿದಿಂತ ಸೂತಕಲ ಆಚರಣ ನಿಯಮವಾದ ಜೀವಂತವಾದುಂಡು. ವೈಜ್ಞಾನಿಕತೆ ಏತಿ ದುಂಬು ಬೋಧನ ಆರಾಧನಾ ನಿಯಮಡು ಅವು ಜೀವಂತವಾದುಂಡು. ಐನು ಏತು ಜನ ಪಾಲಿಪುವಾರ್ ನಿಕ್ಲು ಅಂದು ಏನು ಪನ್ಪುಣೆ ಏತು ಜನ ಇನಿ ಐನು ಉರ್ತೊಂದು ಬಾರು ಇನಿ ಮನ್ಪುವಾರು ನಿಕ್ಲೆಗ್ ನಮ್ಮ ನನಕ್ಕೆ ನೀನಿ ಒಂಜಿ ಸಾರ್ವಜನಿಕ ಕಲಲ ದೈವದ ಕಲಲ ದೇವರ ಕಲಲ ಒಂಜೇ ಲೆಕ್ಕಾದ ಪೋಂಡ ಇನಿ ಪನ್ಪುಣವು. ಆಸ್ಪತ್ರೆಗೆ ಪೋದು ದೇವಸ್ಥಾನಕ್ಕೆ ಪೋಯರ ಬಲ್ಲಿ ಪನ್ಪ ನಿಯಮ ಉಂಡು. ದೇವತ್ ಆಸ್ಪತ್ರೆಯಲ್ಲಿ ನೀನಿ ಜನನವಕ ಮರಣದ ಕ್ರಿಯೆಗಳು ಅಪ್ಪ ಆ ಸೂತಕಾದಿಲು ನಂಗೆ ತಾಪತ್ರಯ ಬಲ್ಲಿ. ಇನಿ ಅನೇಕ ಜನಗಳು ದೇವಸ್ಥಾನ ಇನಿ ಜ ಆಸ್ಪತ್ರೆಯಲ್ಲಿ ಪೋದು ಕೂಡ ದೇವಸ್ಥಾನ ಬರ್ಪೇರು. ಯಾನಿಗೇನು ಈ ನೇನು ನಮ್ಮ ನಮ್ಮ ಭಕ್ತಿದ ಪರಾಕಾಷ್ಠೆಗೆ ನಂಕಿನಿ ದೇವರಿನ ತೂಪನ ತವಕೊರ್ದಾದು ಅಲ್ಪದ ನಿಜವಾಯಿನ ಪ್ರಾಮಾಣಿಕವಾಯಿನ ಬದ್ಧ ನಿಯಮವನ್ನು ನೋಡ್ತಾನೋಡು. ಅನೇಕ ಜಾಗಲೆಡು ಗುತ್ತುದಾಕ್ಲೆಗಳ ಇನಿ ವೈದಿಕರೆಗಳ ಆಪನಂಚಿನ ಅಲ್ತ ತಂತ್ರ ಭಾಗಗಳ ಆಪನ ಸಂಘರ್ಷಲು ಇನಿ ಒರಿ ಗುತ್ತದ ಇನಿ ಬುಕ್ಕ ಕೆಲವು ಜಾಗಲೆಡು ದಾನಿಗಳ ಅಡಿಗೆ ಯಾನಿ ದೇವಸ್ಥಾನ ಒಂಜಿ ಕೋಟಿ ಕೊರ್ತೆ 2 ಕೋಟಿ ಕೊರ್ತೆ ನಂಚಿನ ಆ ಒಂಜಿ ಆಯನ ತರ್ಕೋಗಲ ಮುಲ್ತ ಬಡ ಗುತ್ತುದಾಗಲ ಆಪನಂಚಿನ ಸಂಘರ್ಷಲ ಇನಿ ಕಾರಣ ಆತನೆ. ಕಟ್ಟುನಕ್ಲೆಗಳ ತಂತ್ರ ಭಾಗಗಳ ಆಪನಂಚಿನ ಇನಿ ತಂತ್ರ ಇನಿ ಒಟ್ಟು ಈ ಇಡೀ ಸಂಘರ್ಷ ದಾನಾತನ ಮನ್ನಗ ಕೊರತೆ ಬುರಿಯರ ಕಾರಣ ಆತನು. ಆಡ ದುಂಬುದ ದಿನ ಪ್ರತಿ ಊರಿಲ್ಲ ನೇನು ನಮ್ಮ ಆಲೋಚನೆ ಮನ್ಪಡು ನೇನು ನಮ್ಮ ಮನ್ಪೋನೆ ಈ ನಮ್ಮ ಈ ಸಂಘರ್ಷ ನಮ ಮಂತ್ರನಂಚಿನ ಸಂಘರ್ಷಕ್ಕೂ ನಮ ಇನಿ ಐನ ಅನುಭವಿತೆ ಸುದ್ದ ನಂಗೆ ನನ್ನ ಬೇತೆ ಬೇತೆ ರೂಪಡು ದೈವಲು ಶಿಕ್ಷೆಯನ್ನು ಕೊರ್ಪನೆ. ದೈವದ ಕಲಾವಡು ದೇವರನ ಕಲಾವಡು ಒಂದೇ ತಾಳ್ಮೇಡು ಸಜ್ಜನಿಕೆಡು ಕಟ್ಟುಪಾಡು ಎಂಗ್ ಸೂತಗಾನಡೆ ಪೋಯರ ಆಯ್ತಿಲ್ಲ ಮಲ್ಲೆತ್ತಿ ದೂರಂತದ್ದು ಕೈ ಮುಗಿಲಿ ಆಂಡ ಆ ಕಲನ್ ಸರಿಮನ್ಪಡೆ ಸರಿಮನ್ಪುಲಿ ಕಲನ್ ಸರಿಮನ್ಪುಲಿ. ನಮ್ಮ ಇನಿ ಅನೇಕ ಜಾಗಲಿ ದಾದಾದ ಮಣ್ಣಾಗ ಐಕ ಐನನೇ ಐನಂಚಿನ ಒಂಜಿ ಶುದ್ಧ ಮುದ್ರಿಕಾ ನಿಯಮలుಲ್ಲ. ಆ ಇನಿ ಶುದ್ಧ ಮುದ್ರಿಕಾ ನಿಯಮ ನಮ್ಮ ಏತ ಪಾಲಿಸವುದಿಲ್ಲ. ಕಾರ್ದ ಶೂನು ತೆಪ್ಪುವ ಚಪ್ಪಲ್ ತೆಪ್ಪುವ ಓಲ್ ಅಲ್ಪ ನೀರು ನಮ್ಮ ಇಡೀ ನೆಟ್ಟು ಇಂಟರ್ಲಾಕ್ ಪಾರ್ದನು ದೊಂಪ ಪಾರ್ದನು ಅತನ ಇರೆಗ್ ಬೆತೆ ಬೇತೆ ನಮ್ಮನೆ ಮಂತದ ಇಜ್ಜಾನ್ ಅಲಗತಿ ಮಂದ ಆಂಡ ಓಲ್ಲ ಒಂಜಿ ಪೋಯ್ಲೆಕನೆ ಕೈಕಾರ ದೆಕ್ಕೆರೆ ನೀರು ಇಜ್ಜಾಂದನ ದೇವಸ್ಥಾನ ದೇವಸ್ಥಾನ ಇಜ್ಜಾಂದನಂತಿನ ಪರಿಸ್ಥಿತಿ ನಿರ್ಮಾಣ. ಅನೇಕ ಜಾಗಲಿ ಇನಿ ತಂತ್ರವರ್ಗలు ವೈದಿಕ ವಿಭಾಗలు ಏತು ತಪ್ಪು ಮಂತೊಂದುಲ್ಲ ಅಂದುಕೇಂಡ ದೇವೇರು ಮೆಚ್ಚಂದనంಚಿನಾತ ತಪ್ಪುಲೇನು ಮಂತೊಂದುಲ್ಲೇರು. ಶುದ್ಧ ಮುದ್ರಿಕವಾಯಿನ ಪ್ರಾಕೃತಿಕವಾಯಿನ ವಸ್ತು ನೀನು ದೆಯ್ಯೋಲೆ ಕೊರ್ಪುನ ಬೇಲ ಆವೊಂದುಜ್ಜಿ. ಕನಕ್ಕಡೆ ಇನಿ ದೈವಲೆಗ್ ಇನಿ ಚರ್ವ ದೈವಲೆಗ್ ಚರ್ವ ದೇವ್ ದೈವ ದೇವರೆಗ್ ಇನಿ ನೈವೇದ್ಯಲು ಮಾತ ಕನಕದ ದಿಕ್ಕೆಲ್ಡ್ ಕನಕ್ಕಡೆ ಒಂಜಿ ಮಣ್ಣದ ಇದಿನ ಪಿತ್ತಲೆಡ ನೆಟ್ಟ ಕಂಚಿ ಪಿತ್ತಲೆಡೆ ಬೇಯ್ತದ ಕೊರಡು ಪನ್ಪುನಂಚಿನ ಇನಿ ನೈವೇದ್ಯಲ ಇನಿ ಗ್ಯಾಸ್ಡ್ ತಯಾರಾವೊಂದುಂಡು ಗ್ಯಾಸ್ಡ್ ಬಂದುಲೆ ಇನಿ ಕನಕ್ ತಿಕಂದಂಚಿನ ಸ್ಥಿತಿ ತುಳುನಾಡು ಉಂಡಾಂದು ಯಾನ್ ಕೇಂಡು. ಪೊರಿತ ಬಾರು ಬೆಜ್ಜಂದೆ ಕೆಮಿಕಲ್ದ ಗಂಧವನ್ನು ಕೊರ್ದು ನಲ್ಲಿದ ನೀರಿಡು ಪೂಜೆ ನಲ್ಲಿದ ನೀರಿಡು ದಾರೆ ನಲ್ಲಿದ ನೀರಿಡು ಬಿಸ್ಲರಿ ನೀರಿಡು ಧರ್ಮ ಬಿಸ್ಲರಿ ನೀರಿಡು ಇನ್ನು ಏರು ವೈದಿಕತೆಗಳ ತಪ್ಪು ಸಂದರ್ಶನ ಇನಿ ಅನೇಕ ವೈದಿಕರು ತಂತ್ರ ಭಾಗದಕ್ಲ ಆಲೋಚನೆ ಮಂತುನುಡು. ಇಂಚಿನ ನಿಕ್ಲು ಬುದ್ಧಿ ಪನಿಯರೆತ್ತನಂಚಿನ ಜಾಗೆಡು ಇಂಚಿತ್ತನ ಒಂಜಿ ಪ್ರತಿಷ್ಠಿತ ದೇವಸ್ಥಾನಡು ಇನಿ ಇಂದು ಮೂಲ ನಡತನಂಚಿನ ಘಟನೆ ವ್ಯವಸ್ಥಾಪನ ಮಂಡಳಿ ದಕ್ಕಲ್ನ ಮೀಟಿಂಗಿಗೆ ಪಿದಾಯಿದ ಹೋಟೆಲ್ ಹಿಡ್ದು ಸ ಇನಿ ಚಾ ತಿಂಡಿ ದೇವಸ್ಥಾನದ ಉಲಾಯಿ ಪೋದು ಉಲಾಯಿ ತಿಂದದ ಬರ್ಪಣಂಚಿನ ನಿಯಮ. ಒಂಜಿ ದೇವಸ್ಥಾನದ ಉಲಾಯಿಡು ಅತನ ದೇವಸ್ಥಾನದ ಉಲಾಯಿಡು ಅನ್ಯತಾ ಪಿದಾಯಿದ ವಸ್ತುಲೇನು ಕೊನತ್ತದ ನಮ್ಮ ಅಲ್ಪ ಬಿಮ್ಮೋಗು ತಾಗದು ತಿನಿಯರೆ ಬಲ್ಲಿ ಇಂದು ನಿಯಮ ಉಂಡು. ಒಂಜಿ ಪರ್ಂದನು ದೈವಸ್ಥಾನದ ಅಂಗನೋಡು ತಿನ್ಪುನ್ಲ ದೇವಸ್ಥಾನದ ಅಂಗನೋಡು ತಿಕ್ಕನ್ಲ ಪೊಲಿತ್ತದು ದಕ್ಕೋಡು ಪನ್ಪುಣಂಚಿನ ನಿಯಮ ಉಂಡು. ಯಾನಿಕೆ ಈ ಸೂಕ್ಷ್ಮತೆನು ಎಂಕುಲು ಗಮನಿಸದ, ಈ ಸೂಕ್ಷ್ಮತೆನು ಏಪ ಗಮನಿಸೋಡು ಪ್ರತಿಯೊರ್ಲ ಗಮನಿಸೋಡು. ಬಲ ಕಜವು ತೆಪ್ಪುನೆಟ್ಟಿ ಜನಮ ಒಂಜೇ ಒಂಜಿ ದೇವಸ್ಥಾನಡು ಸರಿಯಾಯಿನಂಚಿನ ಕಂಚಿ ಪಿತ್ತಾಳೆದ ಸಾಮಾನ್ಯಜ್ಜಿ ಸುರೂಕಾದಿಂಚಿನ ಗಂಡಾಂತರಕಾರಿ ಸ್ಥಿತಿ ನಿರ್ಮಾಣಕ್ಕೂ ಕಾರಣ ಸೂರ್ಯನ ಬೊಲ್ಪುಲ ಚಂದ್ರನ ತಂಪುಲ ಒಂಜೇ ಒಂಜಿ ದೇವಸ್ಥಾನಗಿನಿ ಹಾಕೊಂದುಜ್ಜಿ ತಿಂಗೊಲ್ದ ಬೊಲ್ಪುಲ ಬೂರ್ಜಿ ಪಗೆಲ್ದ ದುಂಬುಲ ಬೂರ್ಜಿ ಆಜಿ ಮೂಜಿ ತಿಂಗೊಲ್ದ ಬರ್ಸಾಲ ಬೂರ್ಜಿ ಗಾಲಿಲ ಹಾಕುಜಿ ದೇವಸ್ಥಾನ ಇನಿ ಸೂ ಕರಗರ ಇನಿ ಸೂತ ರವರವ ನೆಟ್ ಸಾಕೊಡಬಾರ್ದು ನಮ ಇನಿ ಓಲೋಲು ಏರೇರಿಂಚಿನ ದುಂಪ ಬಾರ್ದು ಏರೇರು ಅಂಗನೋಗು ಇನಿ ಅಂಗ್ ಇಂಟರ್ಲಾಕ್ ಬಾರ್ದು ಏರೇರು ದೈವಸ್ಥಾನ ಇನಿ ಈ ನಮನೆ ಸುಡುಸೂಕರಮಂತಾರ ಆ ಜಾಗೆಡು ದುಂಬುದ ದಿನ ಇಂಚಿನ ದುರಂತಲು ಸಂಭವಿಸಬ ಇನಿ ಒಂಜಿ ರಡ್ಡು ಮಾತ್ರ ನಂಗೆ ಗೋಚಾರಗು ಬರ್ತದೆ. ಇವಡು ಅಂಚಿನ ಕಡೆ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡು ತನ್ನ ಇಗೋರ್ದಾದು ಸ್ವಾರ್ಥರ್ದಾದು ಎನ್ಮದಿ ಕಡೆ ಕರ್ತಿಕೈಲು ನುಂಗುದು ಬತ್ತಿ ಭಂಡಾರ ಪಿರಪೋದು ನೇಮಾವಂದೆ ಪೋತುನು ಬೊಕ್ಕ ತನ್ನ ಸ್ವಾರ್ಥಗು ಬೋಡದು ಹಿರಿಯಕಲು ಮಂತದ ನಂಚಿನ ಸಮಯನು ಇನಿತ್ತ ವ್ಯವಸ್ಥಾಪನ ಮಂಡಳಿದ ಸ್ವಾರ್ಥಗು ಬೋಡದು ಸಮಯಗೂ ಸರಿಯಾದ ಇನಿ ಈತ ಪೋಪುನೆಕ್ ಮಾಯ್ದ ಪುಣ್ಣಮೆಗೆ ಸುಗ್ಗಿದ ಪುಣ್ಣಮೆಗೆ ಅತನ ಈತ ಇಂಚಿನ ಮಾತ ಬೆತೆ ಬೆತೆ ನಿಯಮ ಇತ್ತನ ಜಾಗೆಡು ಜಾತ್ರೆನೇ ಉಂತಾದ ನಂಚಿನ ಇತಿಹಾಸ ಇವರು ನಡತಂದು ಕನ್ನೆದುರು ಒಂಜಿ ಐನಾಜಿ ದಿಕ್ಕದ ಕೊಡಿಮರ ಬೂರ್ದು ನೀಯೋಡು ಮುರನಿ ನಡತನಂಚಿನ ಬಪ್ಪನಾಡದ ಘಟನೆಲ ಸಾಮಾನ್ಯದ ಘಟನೆ ಎತ್ತವು ಅತ್ತು. ಇನಿ ನೇಕ್ ನಮ್ಮ ಪ್ರತಿಯೊರ್ಲ ಆಲೋಚನೆ ಮಂತನೋಡು ಇನಿ ಹೆಚ್ಚಿಗೆ ಬರ್ಚಿ ಬೊಲ್ಪುಗು ಲಕ್ಕದು ವಾ ಸೊತ್ತು ನೀನಿ ಕೈ ಮುಗಿದು ನಮ್ಮ ವಾ ಸೊತ್ತು ನಮ್ಮ ಇನಿ ನಮ್ಮ ಹಿರಿಯಾಕ್ಲು ತಿಂದದ ಬದುಕದನ ವಾ ಸೊತ್ತುಡು ಇನಿ ನಮ್ಮ ಬೆಮ್ಮೆರ ಸುತ್ತದೀತ ಅಂಚಿನ ಅರಿತ್ತ ಮಾತೋನೇ ತೆರಿಯಂದೆ ಪೋಡಿನಿ ನಂಗೆ ತೆರಿಯಂದೆ ಪೋಡಿನಿ ಇಂಚಿನ ಪ್ರತಿ ಒಂಜಿ ಹೆಜ್ಜೆ ಹೆಜ್ಜೆಗೆ ಮಂತ್ರಂಚಿನ ತಪ್ಪು ದಕನಿಗೆ ದುಂಬುದರಿನ ನಮ್ಮ ಅನರ್ಥ ಮನ್ಪೊಡವು. ಯಾರಿಗೆ ಒಂಜಿ ಮದ್ಮೆದ ಒಂಜಿ ಮದ್ಮೆಂದೆ ತೋನಗ ಮದ್ಮೆ ಪನ್ಪುಣ ಸಡಗರ ಅಂದು ಇನಿ ನಂಗೆ ಇಲ್ಲಲ್ ಮನ್ಪೇರ ಆಯ್ಜಿ ಒಂಜಿ ವೇಳೆ ಹಾಲಿಡೇ ಮದ್ಮೆ ಮನ್ಪೊಲ್ಲ ಕೆಲವೊಂಜಿ ನಿಯಮನು ಪಾಲಿಸವನ ಪ್ರಯತ್ನ ಮನ್ಪುಲಿ ಇಲ್ಲಲ್ ನಂಗೆ ಮನ್ಪುನಾಗ ಅರಿಕ್ ಜೋಡುಬಾರ್ದು ದೊಂಕೆರೆ ಬಲ್ಲಿ ಪನ್ಪುನ ನಿಯಮ ಉಂಟು. ಒಂದು ದೈವಾರಾಧನೆದ ಇನಿತ ಈ ಗಂಭೀರ ಸಮಸ್ಯೆಗೆ ನೇಮ ನೆರಿಯುಂತುದು ಇಗೋ ಏತುಂಡ ಐಕಂದುಲ ಈತೆ ಕಾರಣ ಉಂಡು. ಯಾನಗಂಡ ಒಂಜಿ ಅರಿದಕ್ಕುನ ಬಣ್ಣ ದುಂಬುದ ದುಂಬುದ ಕಾಲುಡು ಮಾತ ಹಿರಿಯಾಕ್ಲು ದೇಶ ಪಾಡಿನ ನಿಯಮ ಇತ್ತನು. ಆ ದೇಶನು ಕರಿಮನಿ ಕಟ್ಟದ ಮಾಲೆ ಪಾಡ್ದ ದಾರೆ ಇರದನಗ ಪಾಡಿನ ಕ್ರಮ ಇತ್ತನು. ಅಪಗ ಏರ್ಲ ಜೋಡು ಪಾಡೊಂದು ಜಾನು ಐದು ಬುಕ್ಕ ದೇಶ ಏರಾದ ಕೊರ್ಪ ಪನ್ಪುನ ನಿಯಮಲ ಉಂಡು. ದೇಶಕ್ಕೆ ಐಟ್ ಉರ್ಪೆಲರ್ ಇಪ್ಪೇತನು ಉರ್ಪೆಲರ್ನ ದೀಪನ ನಿಯಮ ಇತ್ತನು. ದೇಶ ಪಾಡ್ದಾದ ಮದ್ಮೆ ಮುಗಿಯರನಗ ಎಂಕುಲು ದೇಶದ ಬಟ್ಟಲ ಜಾಪ ಪನ್ಪುನ ಅಂಚಿನೊಂಜಿ ಬಾತೆರತ್ತನು ನಿಯಮ ಇತ್ತನು. ಅಪಗ ದೇಶದ ಬಟ್ಟಲ್ ಜಾಪನ ಕ್ರಮ ಇತ್ತನು. ಅಪಗ ದೇಶದ ಪಾಡ್ನಂಚಿನ ಅರಿನು ದೇಶದ ಬಟ್ಟಲು ಜಾಯಿನೆಡ್ದು ಬುಕ್ಕ ಐನು ಸ್ವಚ್ಛವಂತದು ಐನು ಗಲಸುನಂಚಿನ ಪ್ರಯತ್ನ ಆಪೇತನು. ಒಂಜೇ ಒಂಜಿ ಅರಿನ ದಕ್ಕೆರೆ ಬಿಡೊಂದು ಜಾನು ಮದ್ಮಲು ದುಂಪ ಜಪ್ಪೋಡುನಾಂಡ ಐನ ಬೆರಿಕ ಅರಿನ್ಲ ದಿಕ್ತದು ಸ್ವಚ್ಛಮಂತದು ಆ ಒಂಜಿ ಪರಿಸರನ ಸ್ವಚ್ಛಮಂತದು ಅರಿಕ ಮಾನ್ಯತೆ ಕೊರೊಂತೀರಿ. ಇನಿ ಕಂಡೊಡಾಯಿನಂಚಿನ ಬುಲೆತ್ತ ಪೇಜಿಗೆ ಇನಿ ಕಂಡದ ಕೈತ ಸೂಡಿ ಬಾರ್ದರಾಸಿ ಇತ್ತನೆಡೆ ಜೋಡು ಬಾಡೊಂದು ಸಮೇತ ನಮ್ಮ ಹಿರಿಯಾಕ್ಲು ಪೋಪೇಜಿರು ಜೋಡುನು ದೆತ್ತದು ಇನಿ ಪೋಪೇದನು. ಇನಿ ಅಂಚಿನ ಜಾಗೆಡು ತುಳುನಾಡು ನಮ್ಮ ಹಿರಿಯಾಕ್ಲು ತೋಜನ ಕಟ್ಟುಪಾಡಿನ ಮೀರಿದು ಇನಿ ಇಡೀ ನಿಕಲು ಪೋಯಿನಂಚಿನ ಮದ್ಮೇಡು ತೂಲೆ ಮಾತೆರ್ಲ ದೇಶ ಪಾಡ್ನಿಟ್ಟುള്ള ದೇಶ ಪಾಡ್ನ ಮಲ್ಲೆತ್ತು ಜೋಡು ಬಾರ್ದು ಪೋಪ ಏರ್ಲಂದು ಅನ್ಯ ಧರ್ಮೀಯ ಮನ್ಪುನೆತ್ತು ಸ್ವಧರ್ಮೀಯೇ ದೈವನೇ ನಮ್ಮುನೈ ನಮನೇ ಮನ್ಪುನಾಕಲಿ ನಮನೇ ಅರಿತಮಿತ್ತಬೋದು ದಕ್ಬ ಮದುಮೆ ಅದು ದೊಂಪ ಜತ್ತದ ನಮ್ಮ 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 ಪರಿವಾರ ಸಮೇತ ಹಾಲ್ ಇಡ್ಲ ಅರಿನ್ಲ ಅಲ್ಪ ಜೀವಂತ ಬುರ್ದು ನಮ್ಮ ಬರ್ಪ ತಂದೆ ಅವನು ಒಂಜಿ ಎಲ್ಲಿಯ ನಂಗೆ ಒಂಜಿ ಒಂಜಿ ಎಲ್ಲಿಯ ಒಂಜಿ ಒಂಜಿ ಬೇಜಾರ್ಲ ನಂಗೆ ಇಜ್ಜಂದೆ ಪೋಂಡೆ ಯಾನ್ ಕೊರತನ ಎನ್ನದ ಗುವೆದ ಎನ್ನ ಕಂಡದ ಅರಿನಿ ಯಾನ್ ಬುರ್ದು ಇರುವತ್ತ ಮಾತೆರ್ಲ ದೊಂಕುದು ಬತ್ತೇನೆ ಒಂಜಿ ಕಾಲೋಡು ಬೂರ್ನ ನುಪ್ಪುನ್ಲ ಜೋಕುಲು ಉಂಪುನ ಅಡಿಕ್ಕಲ ಅಂಬಿ ಪೂಜಿದು ಕುಲ್ಲೊಂತೇರಿ ದಯಬಡ ಬೂರ್ನ ನುಪ್ಪುನು ತಿನ್ನೋಡು ಪನ್ಪುನ ಉದ್ದೇಶ ಒಂಜಿ ಬೂ ನುಪ್ಪು ಬೂರ್ನ ನೆಲಕ್ಕೆ ಬೂರ್ನ ನೆರೊಂತೇರು ಒಂಜಿ ಅರಿನ ಅರಿದಕ್ಕ ನನ್ನ ಮಿನಿ ಬೈನಿ ಅಲ್ಪ ಮುಲ್ಪ ಬಿರ್ಕನ ನೆರೊಂದಿತ್ತೇರಿ ಯಾನಿಗೆ ಒನ್ನೆ ವಾ ಪೊರ್ತುನು ಎಂಚಿತ್ತನ ಒಂಜಿ ಈತ ಪೊರ್ತು ಒಂಜಿ ಸಂಸ್ಕಾರ ನಿಯಮ ಇನಿ ನಮ್ಮ ಮದ್ಮೇಡು ಬಂದುಲೆ ಅಪನೆಕ್ ಪರಿಹಾರ ಇಜ್ಜ ಅಂದ್ ಕೊಂಚ ಪರಿಹಾರ ಉಂಡು ಎಂಕುಲ ಇನಿ ಇತ್ತೆ ನಿಕ್ಲು ದೇಶನೇ ನಿಕ್ಲು ಪಾಡ್ದು ಅರಿಕ್ ಅಪಮಾನ ಮನ್ಪುವರ್ನ ನಿಕ್ಲು ದಾಲ ಮನ್ಪುರಿ ಒಂಜಿ ವೇಳೆ ಅಪನೆಕ್ ನೆಕ್ ಹಾಲಡ್ ಮದ್ಮೆ ಆಪುನ ಅನಿವಾರ್ಯ ಕಾರಣೋಡು ಸಾಧ್ಯ ಇಜ್ಜ ಕೇಂಡ ಇನ್ ಸಾಧ್ಯ ಉಂಡು ನಿಕ್ಲು ಮಾತೆರ್ಲ ಆಲೋಚನೆ ಮನ್ಪುಲಿ ದಾರೆ ಮೈಪುನಂಚಿನ ಮೈದಾದ್ ದಾರೆ ಮೈಪುನಾಗ ಮಾಲೆ ಪಾಡ್ನಾಗ ಕರಿಮನಿ ಕಟ್ಟನಾಗ ದೇಶ ಹಿರಿಯಕಲ ಮಾತ್ರೆ ನಾಲ್ ಅರಿಪತ್ತಲಿ ಐನಾಕಲ ನೆತ್ತಿನ ದೀಪನ ಬೇಲಿನ ಮನ್ಪುಲಿ ಅದೊಂಚೂರು ದಕ್ಕಲಿ ಐದು ಬೊಕ್ಕ ಮಾತೆರ್ಲ ಬತ್ತನಂಚಿನ ಸಭೆಕ್ ಏತ್ ಬೇಜಾರಾನಲ್ಲ ಆಪಗ ಐಕ್ ದೇಶದಾರಿನ ದೀಪನ ಬೇಲೆ ಮನ್ಪುರ್ಚಿ ದೇಶದಾರಿನ ದೀಪಾರದಾಂಡ ಕಡ್ಡಾಯವಾದ ನೀವು ಪಾದರಕ್ಷೆ ಕೆಳಗಿಟ್ಟು ಬನ್ಪಣಂಚಿನ ಪಾದರಕ್ಷೆ ಜೋಡು ದೆತ್ತದೇ ಪೋಡು ಬನ್ಪ ನಿಯಮವನ್ನು ಪಾಲಿಸಾಲಿ ಐದು ಬುಕ್ಕ ದೊಂಪ ಜತ್ತದಾಯಿನ ದುಕ್ಕ ನಮ್ಮ ಕೈಟ ಬಿರ್ಕನ ಅರಿನ ಅಂಚನೆ ಪೂಜಿದು ಕೊಂದಾಲಿ ಅವು ಅತ್ತಜಿಂದಾಂಡ ಹಿರಿಯಾಕಲರ ಸುರುಕು ದಾರೆಯರ ಪಾಡ್ನ ಯಾರು ಇಡೀ ಸಭೆಕ್ಕೆ ಕುಲ್ಲು ನಲ್ಪಾರ್ದ ಆಶೀರ್ವಾದ ಕೊರ್ಪುನ ಬೇಲೇನು ಮನ್ಪಾಡು ಅತ್ತಂಡ ಆನಲ ಪೊನ್ನುಲ ಇತ್ತನೈಟೇನಿ ಒಂಜಿ ಜತ್ತು ಅದು ಇತ್ತನಡೆಗೆ ಪೂರೆಲ್ಲ ಒಂಜಿ ಕೈಟ್ ಆಶೀರ್ವಾದ ಮಂತದ ಪೋಪುನ ನಿಯಮವನ್ನು ಮನ್ಪಾಡು ಅವು ಎಡ್ಡೆ ದೇಸೇರಿ ದಯಪಂಡ ಅರಿಕ್ ಆ ಬುಲೆಕ್ ಆ ಒಂಜಿ ಮುತ್ತುಗು ಅಪಮಾನ ಆಪು ನೀನು ತೂಯರ ಆಪುಜಿ ಬಂದುಲೆ ಐನ ನಿಕ್ಲು ಉಂತಾವಡೆ ಜೋಕುಲ್ಲ ನೀನು ಕಲ್ತ ಐನ ಮಿತ್ತು ನಮ್ಮ ಚಪ್ಪಲ್ ಬಾರ್ದು ನಲಿಪುನ ದೃಶ್ಯ ಒಂದು ಇನಿ ಇಂಚಿನ ಘಟನಾವಳಿಯ ಕಾರಣ ಒಂದುವೆ ಇನಿ ಮದ್ಮೆದ ಕಲಟೊಂಜಿ ಹೋಮ ದೀಪನಂಚಿನಂಜಿ ಸಂಸ್ಕೃತಿ ಅಲಿಯ ಕಟ್ಟಡನ್ನು ಮಾತೆರ್ಲ ದಿವೋರ್ಚಿ ಐಟ್ಲ ವಿಕೃತವಾದ ಮಂತದು ಕರ್ಬದ ಪನಲೇಡಿ ದೀಪ ದೇವರಿಗೆ ಕೊರ್ನಾಗ ಒಂಚೂರು ಪೊರಿತ ಬಾರದೆ ಪೂಜಾ ಇನಿ ಒಂಜಿ ಪರಂದನ ಪರಂದನಲ ಕೊರ್ಪೂಜಾ ನನಗೆ ಇಂಚಿನ ಗಂಡಾಂತರಕಾರಿ ವಿಚಾರಡು ವಿಚಾರ ನಮ್ಮ ಮಂತೊಂದು ಬರೋದಿಲ್ಲ ಇನಿ ಇಂದು ಮಾತ ಕಾರಣ ತುಳುನಾಡದ ದೈವ ಆರಾಧನೆ ಓಲ್ಲ ಇರೆಗೆ ಒಂದು ನಮ್ಮ ಕಲ್ಪಿಸಾಯರ ತೀರಂದ ನಂಚಿನ ಒಂಜಿ ಕಲೆಕಾರ್ನಿಕದ ಸುತ್ತು ಇನಿ ಇಂಚಿನ ಘಟನೆಯನ್ನು ನಡತಂದಾಂಡ ಮಾನದ ದಿಕ್ಕಲು ಕುಲೊಂದು ಮಾತೆರ್ಲ ಒಂಜಿ ಆಲೋಚನೆ ಮನ್ಪುಲಿ ನಮ್ಮ ನಮ್ಮ ದಿಕ್ಕಲು ಪಿದಾಯ್ದೆ ನಮ್ಮ ಏರ್ಲ ಆಲೋಚನೆ ಮನ್ಪುಡ್ಚಿ ಎನ್ನ ಗ್ರಾಮದ ದೈವದ ಆರಾಧನಾ ನಿಯಮ ಸರಿ ಉಂಡಾ ಎನ್ನ ದೇವರನ ದೇವತಾ ಆರಾಧನಾ ನಿಯಮ ಸರಿ ಉಂಡಾ ಎನ್ನ ಇಲ್ಲಲ್ಲಿ ಇಂಚಿನ ಸ್ಥಿತಿ ಸರಿ ಉಂಡಾ ಎನ್ನ ಕುಟುಂಬದೊಲೆ ಯಾನ್ ಇಂಚಿನ ಒಂಜಿ ಆರಾಧನಾ ನಿಯಮ ದೋಷ ಮಂತೇನ ನಿಕ್ಲು ಒಂಜಿ ಎಲ್ಲಿ ಆತ್ಮವಿಮರ್ಶೆ ಮನ್ಪುಲೆ ಬಂದರು ಎಲ್ಲಿ ಅಪಗ ನಂಗೆ ಗೊತ್ತಾಪು ನಮ್ಮ ದೈವದ ಕತೆ ರೀತಿ ನೀತಿಲು ಮಾತ ಶುದ್ಧ ಮುದ್ರಿಕೆಲು ಏತೊಲ್ಲ ಯಾನ ಪಾಡ್ನ ಗಂಧ ಒಂದು ಗಂಧನೇನಾ ಎನ್ನ ದೈವಗು ಬಲಸು ನಾವು ಸರಿಯಾಯಿನ ಅಗೆಲ ಎನ್ನ ದೈವಗು ಪಾಡ್ನ ಬಾರ್ನೆ ಒಂಜಿ ಶುದ್ಧ ಮುದ್ರಿಕೆಡು ಉಂಡ ಪೊರಿಯ ಅದೇ ಬಾರ್ ಉಂಡ ಎನ್ನ ದೈವ ಕೊರ್ಪುನ ಪರಕೆ ಒಂಜಿ the ಒಂಜಿ ಒಂಜಿ ಪ್ರಾಕೃತಿಕ ವಸ್ತು ಆದುಂಡ ಯಾನ್ ಬಲಕೆ ಮನ್ಪುನ ವಸ್ತು ದೇವರ ಒಂದು ಸರಿ ಇತ್ತನ ಮಾತ್ರ ನಮ್ಮ ತುಳುನಾಡು ಸರಿ ನಿಕ್ಕಲು ಒಂಜಿ ಓಲು ಜಾಗೇಡು ಪಂಡ ಒಂಜಿ ಜಾಗೇಡು ಇರೆಗ್ ನಂಗೆ ಗೊತ್ತಿತ್ತನು ಇರೆಗ್ ಅಷ್ಟಬಂಧ ಪಾಡ್ನ ಕಮ್ಮಿ ಆಯ್ನಕ್ಕೆ ಇರೆಗ್ ಕೆಮಿಕಲ್ದ ಗಮ್ಮು ಇರೆಗ್ ಪಾಡ್ದು ಕೆಮಿಕಲ್ದ ಕೆಮಿಕಲ್ ಮಿಶ್ರಿತವಾಯಿನ ಗಮ್ಮು ಪಾಡ್ದು ಪಾಡ್ನೆಕ್ ಅವೇ ಕೊಡಿಮರಕ್ಕೆ ತೆಡಿ ತೆಡ್ಲು ಬುರ್ದು ನಂಚಿನ ಇತಿಹಾಸ ಅವೇ ಕೊಡಿಮರಕ್ಕೆ ವಾ ಅಷ್ಟಬಂಧకు ಕೆಮಿಕಲ್ದ ಗಂಧ ಕಮ್ಮಿ ಆಯ್ನಕ್ಕೆ ಮೋಸೋಡು ಇರೆಗ್ ಆ నేను ಪಾಡ್ದೇರ ಆ ಅಡೆಗೆ ಬುರ್ದು ನಂಚಿನ ಇತಿಹಾಸಲ ವಾ ಜಾಗೆಡು ಎಂಚಿನ ಘಟನಾವಳಿಡು ದೈವಾರಾಧನೆ ವಾ ಘಟನೆಡು ಈ ತೊಂದರೆ ಮಾತ್ರ ಅವೇ ಘಟನೆ ನಂಗೆ ವಿಷಾಪನಂಚಿನ ಸ್ಥಿತಿ ತುಳುನಾಡು ಆತನವೇ ನಮ್ಮ ಈ ಪರಿಸ್ಥಿತಿಗೆ ಬೋಡದು ಸುಬ್ರಹ್ಮಣ್ಯದಂಚಿನ ಕುಲ್ಕುಂದ ಜಾತ್ರೆಲ ಉಂತುದು ಪೋಂಡು ನೆಕ್ಕಲ ಕಾರಣ ನಮೈನಿ ನಮಡ ನಮ್ಮ ಕೈಕಂಜಿಲೇನು ನಮ ಏರೆಗಳ ಕೊರಿಯರೆ ಬಲ್ಲಿ ನಮನೇನು ಕರತ್ತದ ತಿನ್ನೋಡು ನಮ ಬೊರಿದು ತಿನ್ನೋಡು ಪನ್ಪುಣಂಚಿನ ಭಾವನೆ ನಮ್ಮ ಕೈಟಿತ್ತುದುಂದಾಂಡ ಇನಿ ಕುಲ್ಕುಂದ ಜಾತ್ರೆಲ ಉರಿತು ಇನಿ ಕುಲ್ಕುಂದ ಜಾತ್ರೆಲ ಬೇರದ ಜಾತ್ರೆಲ ಆತು ಮಂತ ವಾ ಜಾತ್ರೆ ಇನಿ ತುಳುನಾಡು ಸರಿಯಾಯಿನಂಚಿನ ರೀತಿಯಲ್ಲಿ ನಡತದುನ್ನೊಂದು ಪಲ್ಲೆ ಎಂಕುಲು ಪಾತೇರ್ನಂಚಿನ ಚರ್ಚೆಗೆ ನಿಗಲ ಸನ್ನದ್ಧತೆ ಬರ್ಪ ವಾ ಒಂಜಿ ತಂತ್ರಭಾಗ ತಂತ್ರ ಮನ್ಪುಣಂಚಿನ ತಂತ್ರ ಯಾನಿಕೆಣ್ಣೆ ಪೊಸ ಪೊಸತ್ತೆ ಬ್ರಹ್ಮಕಲಶಲ ಒಂದುಲ್ಲ ಇನಿ ಆ ವೇದಿಕೆಡಿನಿ ಕೋಟಿ ಕೋಟಿ ರೂಪಾಯಿದ ಚರ್ಚೆಲು ಸಂಘರ್ಷಲು ನಡತೊಂದುಲ್ಲ ಕೋಟಿ ಕೋಟಿದ ಚರ್ಚೆ ತಂದೆ ಒಂಜೇ ಒಂಜಿ ಅಧ್ಯಯನಶೀಲವಾದ ಒಂಜಿ ಒಂಜಿ ಬದುಕುನ ನಿಯಮ ಆ ದೈವದ ಆರಾಧನಾ ನಿಯಮದ ಬಗ್ಗೆ ಚರ್ಚೆನೇ ಆಪುಜಿ ಬಂದುಲೆ ಚರ್ಚೆನೇ ಆಪುಜಿ ಇನಿ ಇಂಚನೆ ಮುಂದುವರಿದ ಎಂಚ ಆದ ಪೋವು ಇನಿ ಕೆಲವು ಜಾಗೆಲೆಡು ಮಾತ ಇನಿ ಇಡೀ ತಿಂಗೋಲು ಪಾಪ ತಿಂಗೋಲು ಗಟ್ಟಲೆ ಮೂಜಿನಾಲು ತಿಂಗೋಲು ಜನಕುಲು ಮುಗ್ದೇರಿ ಬೆಂದದು ಬೆಂದದು ಆ ದೇವಸ್ಥಾನ ಎನ್ನ ದೇವಸ್ಥಾನ ಆವಡು ಪನ್ಪೇರಿ ಆಯಾಗ ಸನ್ಮಾನ ಆವೊಂದುಜ್ಜಿ ಇನಿ ದುಡ್ಡು ಕೊರ್ನ ಆಯಾಗ ಸನ್ಮಾನ ಆವೊಂದುಂಡು ಅನೇಕ ಜಾಗೆಲೆಡು ಮಾತ ಇನಿ ಇನಿ ಕೋಟಿ ಕಟ್ಟಲೆ ಖರ್ಚು ಮಂತದ್ದು ನಮ್ಮ ಇನಿ ಬ್ರಹ್ಮ ಕಲಶ ಮನ್ಪುವ ಇನಿ ಕೆಲವು ಸರ್ತಿ ಸಾಲ ಮೂಲ ಮಂತ್ ಇಜ್ಜಾನ್ನ ದೇವಸ್ಥಾನ ಕಟ್ಟು ನಮ್ಮ ಹಿರಿಯಾಕ್ಲೆ ಕಾಲೊರ್ದಿಂಚಿ ಒಂಜಿ ದೇವಸ್ಥಾನ ದೈವಸ್ಥಾನಡು ಸತ್ ಒಂಜಿ ದೈವಗಳನ್ನ ಪರಿಕರಡು ಕರ್ತಲೆಡು ಮುಗಮೂರ್ತಿಲೆಡು ಪಂಚಾಂಗೋಡು ಉಜ್ಜಾಲ್ಡು ಓಲ್ಲ ದೈವಲ್ನ ಪುದರಿಜ್ಜಾಂಡು ಇನಿ ಅಂಚಿನವಳು ಪ್ರತಿ ಒಂಜೆಟ್ಲ ದಾನಿನ ಪುದರುಂಡು ದಾನಿನ ಪುದರು ಯಾನು ಕೊಡ್ತೇನೆ ಅಂತ ಪನ್ಪುಂಡು ಮುಗ ಇತ್ತಂದಂಡ ಎನ್ನಲ ಕಾಲು ಕಿಲ ಬೊಲ್ಲಿಂಡು ಐಟು ಎನ್ನಲ ಅರ್ಧ ಕಿಲ ಬೊಲ್ಲಿಂಡು ದೇವರು ಅಲ್ಪಲ ಸುಖ ಅಜ್ಜಿ ಒಂಜಿ ವಸ್ತು ಕೊರ್ನ ಬೊಡದಿ ಜೋಕ್ಲೇನ ಕುಟುಂಬ ಒಂದು ಯಾನು ಕೊರ್ತನ ಕೊಡಿಮರ ಒಂದು ಯಾನು ಕೊರ್ತನ ತೇರು ಒಂದು ಎನ್ನಾವು ಪನ್ಪುಣಂಚಿನ ಸ್ಥಿತಿ ಮುಟ್ಟ ನಿರ್ಮಾಣ ಆತನು ಒಂದುಲ ದೈವ ಕೋಪಕ್ಕೂ ಕಾರಣ ಬಂದುಲೆ ದೈವ ಕೋಪಕ್ಕೂ ಕಾರಣ ಇನಿ ಅನೇಕ ಜಾಗೆಲೆಡು ಖಾಲಿ ವೈದಿಕತೆ ತ ವೈದಿಕತೆಗೆ ಬೋಡಾದಿನಿ ನಮ ನಟ್ಟದು ಬೇಡದು ಕೊಣತ್ತು ನಾವು ಒಂಜಿ ಒಂಜಿ 2 ಲಕ್ಷ 3 ಲಕ್ಷ ಆವಡ ವೈದಿಕ ವ್ಯವಸ್ಥೆಯಲ್ಲಿ ಮಾತ 25 30 ಲಕ್ಷ ಖರ್ಚು ಮಂತದು ಇನ್ನು ಇಡೀ ದಿನ 7 ದಿನ ಬೆಂದದು 3 ತಿಂಗಳು 6 ತಿಂಗಳು ರಾತ್ರಿ ಪಗೆಲು ಬೆಂದದು ಶ್ರಮದಾನ ಮಂತನಂಚಿನ ಜೋಕ್ಲಿನ ಬಡ ಕಾರ್ಮಿಕರೇನು ಬಡ ಗ್ರಾಮಸ್ಥನ ನೆನಪಾವೊಂದುಜ್ಜಿ ಆಜಿ ದಿನ ಆಜಿ ದಿನ ಎನ್ಮ ದಿನ ಬರೇ ಒಂಜಿ ದಿನ ಇರೆಗ್ ದಿನಕ್ಕೊಂಜಿ ನಮನೆದ ಪೂಜೆದ ನೆಪ ತೋಜಾದ 20-25 ಲಕ್ಷ ಲೂಟೊಂದು ಕೊನಪುನಂಚಿನ ಬಗ್ಗೆ ನಮ್ಮ ಇನಿ ಪ್ರಶ್ನೆ ಮನ್ಪುಜ ಇನಿ ಖಾಲಿ ಅನೇಕ ದೈವಸ್ಥಾನ ಇನಿ ಬ್ರಹ್ಮ ಕಲಶದ ಇನಿ ಈ ತಾಂತ್ರಿಕ ವರ್ಗದಾಗಲೇ ಕೊರ್ಪುನ 25-30 ಲಕ್ಷ ರೂಪಾಯಿದ ಈ ದುಡ್ಡು ದುಡ್ಡುದಾದಿನಿ ಅವಳು ಬೆಂದೊಂದಿತ್ತನಂಚಿನ ಅನೇಕ ಜಾಗೆಯಲ್ಲಿ ಇನಿ ಋಣೊಟ್ಟುಕೊಳ್ಳದ ಆಚಾರ್ಯನ ದುಡ್ಡು ಕೊರಂದನ ದೇವಸ್ಥಾನವುಳ್ಳ ಇನಿ ಸಾಮ್ಯಾನದ ದುಡ್ಡು ಕೊರಂದನ ದೇವಸ್ಥಾನವುಳ್ಳ ಇನಿ ಕರೆಂಟ್ದ ಇನಿ ಲೈಟಿಂಗ್ ದಾನ ದುಡ್ಡು ಕೊರಂದನ ದೇವಸ್ಥಾನವುಳ್ಳ ದೇವಸ್ಥಾನವುಳ್ಳ ಏರು ಬೆಂತೆ ಆಗಿ ದುಡ್ಡೇ ಕೊರಂದನಂಚಿನ ದೇವಸ್ಥಾನವುಳ್ಳ ಇನಿ ಪ್ರತಿ ದೇವಸ್ಥಾನ 50 ಲಕ್ಷ 50 ಲಕ್ಷ 20-25 ಲಕ್ಷ ಋಣಟ್ಟುಕೊಳ್ಳುವುದನಂಚಿನ ದೇವಸ್ಥಾನವುಳ್ಳ ಆಂಡ ಇನಿ ಆಜಿ ದಿನ ಯಾಜಿ ದಿನ ಬತ್ತದು ಒಂಜಿ ಬ್ರಹ್ಮಕಲಶ ಮಂತದು 25 ಲಕ್ಷ ರೂಪಾಯಿ 10 ಲಕ್ಷ 20 ಲಕ್ಷ ರೂಪಾಯಿ ಇನಿ ಕೊನೋದು ಅಕ್ಲೇನು ಬಾರಿ ನೆಮ್ಮದಿ ಕಡಪು ತಪ್ಪತ್ತು ಆ ನೆಮ್ಮದಿ ಮೂಲ ಉಪ್ಪಾಡು ಪನ್ಪುಣ್ಯ ವೈದಿಕರ್ನಕಲ್ನ ತೋಜಾವನಂಚಿನ ನಿಕಲ್ನ ತೃಪ್ತಿ ಆ ಬೇಲೆ ಮಂತ್ರಂಚಿನ ಕಾರ್ಮಿಕಡಲ ಆ ಬೇಲೆ ಮಂತ್ರಂಚಿನ ಶ್ರಮಜೀವಿಡಲ ಶ್ರಮದಾನ ಮಂತ್ರಂಚಿನ ಗ್ರಾಮಸ್ಥಡಲ ಪ್ರೀತಿ ಉಪ್ಪಾಡು ಅಂತ ಇನಿ ದೈವದ ಎದುರು ಇನಿ ಅಂಚಿನ ಋಣ ಕೊರಂದೆ ದಾನೊಗು ಮಿತ್ತು ನಿಕಲು ಗ್ರಾಮೋಡು ವಿಂಗಡನೆ ಮಂತದು ಇನಿ ಸಾಲೊಡುದು ಇದು ದಾನ ಕೊರನೆ ನೀನು ಇಜ್ಜಾನ್ನ ಸಾಲು ಪಾರ್ದೆ ಆನ ಕುಟುಂಬನು ಎದುರುಕೊಳ್ಳದ ಸನ್ಮಾನ ಮನ್ಪುಣಂಚಿನ ಸ್ಥಿತಿ ಒಂದು ದೈವಾರಾಧನೆ ಈ ಸ್ಥಿತಿಗೆ ದೇವತಾರಾಧನೆ ಬರಿಯರೆ ಕಾರಣ ಒಂದು ಬಂದುಲೆ ಒಂದು ಕಾರಣ ಸನ್ಮಾನ ಮನ್ಪೊಡ ನೀರಿ ಒಂಜಿ ಬ್ರಹ್ಮಕಲಶ ಮಡದನಿ ಅಲ್ಪ ನೀ ಪೂದೆಪ್ಪೆರೆ ಜನಜ್ಜಿ ಪರಿಸರವನ್ನು ಅಡಿಪೆರೆ ಜನಜ್ಜಿ ದೆಕ್ಕೆರೆ ಜನಜ್ಜಿ ಕಂಬ ಪಾರ್ದನ ಕಂಬಲು ಅಲ್ಪ ಅಲ್ಪನೆಲ್ಲ ಒಂಜೇ ಒಂಜಿ ಸೊತ್ತು ಈ ದಾಯಗಿಂಚಿನ ಈ ಸ್ಥಿತಿ ಇಂಚಿನ ಈ ರೀತಿಯಾದ ಗಂಡಾಂತರಕಾರಿ ಸ್ಥಿತಿಗಳು ಈ ದೈವಸ್ಥಾನದ ಈ ಮುರಾಣಿದ ಸೂಚನೆ ತುಳುನಾಡಿಗೆ ಸೂಚನೆ ಎಂದು ಪನ್ಪುನೆ ನೆಕ್ಕ್ಯಾನ್ ನೆಕ್ಕಿನಿ ಇನಿ ಬೋರ್ಡ್ ಬೋಡಾಪನೆ ಬರೀ ದೈವಪ್ರಿಯ ಅತ್ತಂದ್ರನೇ ಖರ್ಚು ಮಂತೊಂದುಲ್ಲ ತನಮ ఎందుకంటే ವಾ ಜಾಗೆಲೇನು ನಂಗೆ ಇರುವ ಆ ನಮೂನೆದ ಖರ್ಚಿದೊಂಜಿ ಒಂಜಿ ದೈವ ದೇವರಿಗೆ ಆತ ಲಕ್ಷ ಲಕ್ಷದ ಪೂಜೆ ಅಂತ ಕೇಳಿ ಜನಕ್ಕಳಿಗೆ ನೀ ನಮ್ಮನೆ ಕೊಡ್ದು ಆಡ ಕೇಂದು ಬೇಡದು ಕೊಣದು ಬತ್ತದು ಏರನ ಬಂದಿದಿಂಜೇರೆ ದೈವಾರಾಧನೆ ಬೋಡ ದುಂಬುದ ದಿನ ಪ್ರತಿ ಊರಿಲ್ಲ ಆಲೋಚನೆ ಮನ್ ಒಂಜಿ ಕುಟುಂಬದಡೆ ಪೋನ್ ಮನ್ಕ ಕುಟುಂಬದಲ್ಪ ಪೋಣ ಆಡ ಪನ್ಪೇರು ಇನ್ನೊಂಜಿ ಪರಕೆದ ಅಗೆಲುಂಡು ಪಣ್ಣ ಈಗ 30,000 20,000 ಕೊರು ಮನ್ಪಿ ಅದನ್ನು ದರ್ಶನದ ಆಡ ಪೋಣ ಪಣ್ಣ ಇನ್ನು ದರ್ಶನ ಮನ್ಪೋಡು ಐಂದೆಪ್ಪೋಡು ನೇಂದೆಪ್ಪೋಡು ಆಯ ಲಕ್ಷ ಗಟ್ಟಲೆ ಊಟದ ಕೊನಪು ಆಯ ದರ್ಶನದ 5 ಲಕ್ಷ ಗಟ್ಟಲೆ ಊಟದ ಕೊನಪು ಒಂಜಿ ಕುಟುಂಬದಲ್ಪ ಅಂಡಲ ದೇವರ ಒಂಜಿ ತಾಳ್ಮೆದ ಜನ ಒಂಜಿ ಸಮದ ಜನ ಉಂಡಕೆಂಡ ಆಯ ಐರ್ಜಾತಿ ಕುಟುಂಬದ ಪತ್ತ ದಿನಿಯರೆ ಕೊಡುದಿ ಒಂಜಿ ದೈವ ದೇವರೇ ನಂಬೋಡು ಅಡ್ಡಪುರೋಡು ಇತ್ತರಂಚಿನ ದೇವರೇನು ಕೊಣದು ಓಲೋಲು ಕಟ್ಟೆ ಕಟ್ಟದ ಅಲ್ಪ ಅಲ್ಪ ಇನಿ ಇನಿ ಒಂಜಿ ಅಗಿಲ್ಗಾತು ಒಂಜಿ ಪೂಜೆಗೀತು ನೆಕ್ಕೀತು ಅಲ್ಪ ಐನ್ ಮಂತೊಂದುಲ್ಲ ಅರೆ ದೈವಲಿಗೆ ಸುಖನೈತೆ ದಾಯಂಚ ಮನ್ಪಾರಕ್ಕೆ ನಕ್ ನಿಕ್ಲೆಗೆ ಇನಿ ಪ್ರತಿ ಒಂಜಿ ರಾಜಕೀಯ ಭಾಷಣ ಮನ್ಪೋಡ್ದನ್ನ ದೈವದ ಕಲ್ಲಬೋಡು ದುಡ್ಡು ಪೋಡೋದನ್ನ ದೆಯ್ಯೋದ ಕಲಬೋಡು, ಸುಳ್ಳು ಸುಳ್ಳು ದರ್ಶನವನ್ನು ಪೋಡೋದನ್ನ ನಿಕ್ಲಿಗೆ ದೈವನೇ ಬೋಡು, ನಿಕ್ಲಿಗೆ ಅನರ್ಥವನ್ನು ಬೇರೆ ದೈವ ಬೋಡು. ನಂಗೆ ದಾಲ ಎಡ್ಡೆ ಪಡಿ ಎಡ್ಡೆ ದಾದ ಜೋಕುಲು ಪಾಸ್ ಆವಡದನ್ನ ಮದ್ಮೆ ಮತ್ತಿದೆ ಆವಡದನ್ನ ನಮ್ಮ ಸಂಪತ್ತು ಬೋಡದನ್ನ ಇದ ಪ್ರಾರ್ಥನೆಗೆ ದೈವಲು ಬೋಡು. ಅನ್ಕೊಂಡೆ ದೈವಕ್ಕೆ ಬೋಡೋದು ನಮ್ಮದಾದ ಆಲೋಚನೆ ಅಂತ ಅಂದ್ಕೊಂಡು ದೈವನೇ ಈ ಎಂಚೊಲ್ಲ. ನಿನ್ನ ದೊಂಪ ಸರಿಯುಂಡ, ನಿನ್ನ ಭಂಡಾರದ ಕುಂಟು, ನಿನ್ನ ಪಲ್ಲೆಂಕಿದ ಕುಂಟು ಸರಿಯುಂಡ, ನಿನ್ನ ಆವಾರ ಸರಿಯುಂಡ, ನಿನ್ನ ಭಂಡಾರ ಬರ್ಪುನ ಸಾಧಿ ಸರಿಯುಂಡ, ನಿಕ್ಕದಲ್ಲ ನಿಕ್ಕ ಸರಿಯಾಯಿನ ಪೊರ್ತುకు ಸರಿಯಾಯಿನ ಬಾರ್ನೆ ಉಂಡ, ಅತ ನಿನ್ನ ಈ ವ್ಯವಸ್ಥೆ ಸರಿಯಾದುಂಡ, ಶುದ್ಧ ಮುದ್ರಿಗಳು ಏರಾಂಡಲ್ಲ ದೈವನೇ ನಿಕ್ಕದಾದ ಬೋಡು, ದೇವರ ಇರೆಗೆಂಚಿನ ಬೋಡು. ನಮಗೇಂದಾನ ಪ್ರದರ್ಶನದ ಜೀವನಡು ಈ ರೀತಿಯಾದ ಪ್ರತಿಷ್ಠೆದ ಜೀವನಡು ದೇವಾರಾಧನದ ಕಲಕಲು ಆಲಾದುಲ್ಲ. ಅನೇಕ ಜಾಗಿಲಿಡಿ ಮುರಣಿ ಆಯಿನಂಚಿನ ಬಪ್ಪನಾಡು ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ಆಯಿನಂಚಿನ ಈ ಘಟನೆನು ತುಳುನಾಡದ ಆ ವರ್ಮ ಮಾಗನೆ ಮಾತ್ರತ್ತೆ ಘಟ್ಟದ ಬರಿದು ಸಮುದ್ರದ ಬರಿಮಿಟ್ಟ ಕೇವಲ ಬರಬಾರ್ದು ಸಾರತ್ತ ಮಲ್ಲಾಯ ಮುಟ್ಟ ಇಡೀ ತುಳುನಾಡು ಅವರ ಜೆಪ್ಪುನಗಲ ಲಕ್ಕನಗಲ ಮನಸ್ಸರ ಆಲೋಚನೆ ಮಂತ್ ಲಕ್ಕೊಂಲೆ. ಆ ಘಟನೆ ನಮ್ಮ ಪಾತೆರಂದು ಪೋನಗನೆ ನಮ್ಮ ಕಣ್ಣಂಚಿನ ನೀರು ಬರ್ಪಣ ಪರಿಸ್ಥಿತಿ ಬರ್ಪಡು, ಕಣ್ಣಂಚಿನ ನಂಗೆ ನೀರು ಬರ್ಪಡು ಬಂದುಲೆ. ಆ ಘಟನೆ ಸಂಭವಿಸರೆ ಬಲ್ಲಿಯಿಂದ ಪನ್ಪುಂಡಮ್ಮ. ತುಳುನಾಡಿನ ಬಪ್ಪನಾಡು ಆಯ್ನಂಚಿನ ಸ್ಥಿತಿ ತುಳುನಾಡದ ವಾ ದೇವಸ್ಥಾನ ದೇವಸ್ಥಾನವುಳ್ಳ ಆ ಘಟನೆ ಸಂಭವಿಸಿರನೇ ಬಲ್ಲಿ. ಆ ಸುದ್ದಿನ ಕೇರ್ನಗನೇ ಇಂಕಲ್ಲ ಮನಸ್ಸು ಕರಗದು ಬರ್ಪುಡು ಬಂದುಲೆ ಕರಗುಣು. ದಯಪಂಡ ಇನ್ನು ಎಂಚ ಎಂಚ ದೈವಲೆ ನಿಕ್ಲೇನೆ ಈ ಸ್ಥಿತಿ ಎಂಕ್ಲ ಮಾನವೀರದ ఆయన ಆಟ ಅಂದು ಒಂದು ಈ ನಿಕ್ಲಿ ಕಂಕ್ಲಿ ಕೊಡ್ತನ ಶಿಕ್ಷೆ ಹತ್ತು, ಒಂದು ಆ ಅಪ್ಪೆ ಕೊಡ್ತನ ಶಿಕ್ಷೆ ಹತ್ತು. ಸೇರಿದ್ರಂಚಿನ ಭಕ್ತೇರಿ ಅತನ ಜನಕ್ಕುಲು ಗುತ್ತುದಕಲು ನಿಕ್ಲೆಗೆ ಪೂಜೆ ಮನ್ಪುನ ಬಟ್ ನಿಕ್ಲಿ ತಂತ್ರ ಬಾಗುಲು ಕೊರ್ನಂಚಿನ ಕೊರ್ನೆ ಶಿಕ್ಷೆ ಇರೇಗ ಕೊರ್ತನೆ ಶಿಕ್ಷೆ. ತುಳುನಾಡಿನ ದೆಯ್ಯೋಲಿಗೆ ನಮ್ಮ ಶಿಕ್ಷೆ ಕೊಡ್ತಾನೆ, ದೆಯ್ಯೋಲು ನಂಗೆ ಶಿಕ್ಷೆ ಕೊಡ್ತಾನೆ ಅಂತ ಒಂದು ಗಮನದಿಲೆ ಮಾತಿರಲ್ಲ. ಇಂಚಿನ ಘಟನೆ ಓಲ್ಲ ಸಂಭವಿಸರ ಬಲ್ಲಿ ಪ್ರತಿ ಊರಿಲ ದುಂಬುದ ದಿನ ಎಂಚಿನನೆ ಅವಡು ಹೆಚ್ಚು ಕಮ್ಮಿ ಬತ್ತನದಾಂಡ ಧರ್ಮ ಸಂಘರ್ಷ ಆವಡು, ಅದನ್ನ ಬೇತೆ ಬೇತೆ ಪ್ರತಿಷ್ಠೆ ಆವಡು. ದೈವದ ಮಿತ್ತಿ ಏರಾದು ಕೊರಲಿ, ದೈವ ತೀರ್ಮಾನ ಕೊರ್ಪುಣು ಮಾನವಿ ತೀರ್ಮಾನ ತೊನ್ನ ಬುರ್ಚಿ ದೈವಲ ಕೈಟ ಆಯುಧೊಂಡು ದೈವಲು ಪಾತಿರ್ಬ ದೈವಲು ತೀರ್ಮಾನದ ತೊಂಬ ಇನಿ ಮುಟ್ಟಲ್ಲ. ಆ ಕಲಟ್ಟು ದೈವದ ಕಲಟ್ಟೆ ಯಾನು ಗೆಲ್ತದ ಬೋಪೆ ಅತನ ಯಾನು ಮಿತ್ತಾವೆ ಎನ್ನನೆ ಮಿತ್ತಾವು ಪನ್ಪುಣಂಚಿನ ಕಲ ಗೆಲ್ತದನಂಚಿನ ತುಳ್ಳಾಡಿ ಇಜ್ಜಿ. ತಾರಿ ಕಂಡೋಗು ಮೂಜಿ ಬುಲೆ ಅಂತ ಪಂತೇರಿ, ತಾರಿ ಕಂಡೋಗು ಮೂಜಿ ಬುಲೆ ಅಂತ ಪಂತೇರಿ. ಅಂಚನೆ ಇನಿ ಐನು ನಡಪದುಂತೊಲ್ಲಿ ದೈವದ ಕಲನೆ ದೈವದ ಕಲತಲೆ ಕತೂಲಿ ದೈವದ ಕಲನೆ ಎಂಕಲ್ನ ಪ್ರತಿಷ್ಠೆದ ಸುತ್ತು ಒಂದು ದೆತೊನಡೆ ನಿರ್ದಮಲ್ಲ ಗಂಡಾಂತರಕಾರಿ ಸ್ಥಿತಿ ತಿದ್ದೊನಿಯರೆ ಆಯಿಜಿಂದೇ ಇತ್ತನ ಅಂಡ ದುಂಬುದ ದಿನತ ಶಿಕ್ಷೆಗೆ ಒಳಗಾವ ನೋಡು ಪನ್ಪುಣವಿ ಕತೆ. ನೆಟ್ ಬರಿ ಆತ ಮಾತ್ರತ್ತೆ M R P L S G Z ಎಂಚೆಂಚಿನ ಆತನೆ ಒಂದೇ ಶಿಕ್ಷೆ ಉಂಡೆ, ಶಿಕ್ಷೆ ಉಂಡೆ ದುಂಬುದ ದಿನ. ಈ S C Z M M R P L ಆಯರೆ ಆಯರೆ ಏ ಏರು ವಾ ಪುರೋಹಿತರು ವಾ ಜ್ಯೋತಿಷ್ಯರು ವಾ ನೇಮಕಟ್ನಕ್ಲು ವಾ ಗುತ್ತುದಾಯೆ ವಾ ರಾಜಕಾರಣಿ ವಾ ಜನಪ್ರತಿ ವಾ ಬ್ರೋಕರ್ ಅತನ ವಾ ಸರ್ಕಾರ ಏರೇರು ಭಾಗ್ಯಾತರ ನಿಕ್ಲೆಗಳ ಶಿಕ್ಷೆ ಉಂಡಿ. ಈ ವಿಷಯಗಳ ರಾಜಿಪ್ಪಂದು ದೆಯ್ಯೋದ ರಾಜಿಜ್ಜಿ ವಾ ಜಾಗೇಡಿ ನೀ ಏತಮಲ್ಲ ಕಂಪಿನ್ಲ ಬತ್ತುಕೊಳ್ಳುದನ್ನು ಆ ಜಾಗೇಡಿ ನಂಗೆ ಗುರ್ತದಿ ಕಂದೆಪ್ಪು ಅಂಡ ದೆಯ್ಯೋಲು ಅಕ್ಲಕ್ಲ ಜಾಗಿನ ಕೊಡೋರ ಪಡೆದುಂತು ಬಾ. ಇನಿ ಇತ್ತನಂಚಿನ 5,000 10,000 ಎಕರೆದ್ಲ ಈ ಓಲೋಲು ಧರ್ಮ ನಡತೇನೆ ನೇಮ ನಡು ನಡತೇನೆ ಆ ಜಾಗಿನ ನಡ್ತದೇ ಬರ್ಪುಣು. ನಂಗೆ ಇನಿ ಇಂಚಿನ ಘಟನೆ ದಾಯಗ ಆಪುನೊಂದು ಕೇಂಡ ಒಂಜಿ ಧರ್ಮ ನಡಪುಣ ಜಾಗೆಡ್ ಗುವೆಲ್ದ ನೀರೇ ಕೊರಡು, ಪೊಸ ಗುವೆಲೇ ತೋಡ್ದು ನೀರು ಕೊರಡು, ಪೊಸ ಎಣ್ಣೆ ಪೊಸ ಕಾಯಿ ಇನಿ ಕೊರಡು. ಐಕೆ ಇನಿ ಇಲ್ಲದಕ್ಲೇ ಪಾಡ್ದು ಬಾರಿ ಪೊರ್ಲುಡು ಮನ್ಪೊಡುಂಡು. ಇನಿ ಬಂದುಲ ಐಕಲ ಹೊರೆಕಾನಿಕೆ ಶುರುವಾತನೆ. ಈ ಹೊರೆಕಾನಿಕೆ ಪನ್ಪುಣಂಜಿ ವ್ಯವಸ್ಥೆನೇ ದೈವಾರಾಧನೆಗೆ ದೇವತಾರಾಧನೆಗೆ ಅತ್ಯಂತ ಇನಿ ಅನಿಷ್ಟೋ ಕಾರಣ. ಒಂಜಿ ಪ್ರಕೃತಿನ ದೈಟೇ ನೇಲೊಂದಿತ್ತನಂಚಿನ ಮರಗುಕ್ಲೇನು ಕೊಣದು ಬತ್ತದ ನಮ್ಮ ಪ್ರತಿಷ್ಠೆಗೆ ರಾಸಿ ಪಾರ್ದು ಕುರಿಪಾದು ದಕ್ಕ ಬಾ ಬಂದುಲೆ. ಈ ಹೊರೆಕಾನಿಕೆಯನ್ನು ದಯದೀದು ಉಂತಾಲಿ ಹೊರೆಕಾನಿಕೆ ನಿಕ್ಲು ಪ್ರದರ್ಶನ ಪಾಡೊಚ್ಚಿ ಮರಟ್ಟು ಅತನ ಐಟೇತನಂಚಿನ ಸೊತ್ತುಲು ಐಟೆ ಉಪ್ಪಾಡು ಅಡೆಗೆ ಎಂಚಿನ ಬೋರ್ಡ್ ಹೊರೆಕಾನಿಕೆ ಮನ್ಪೋಡು ಏತ ತರೆಟ್ಟು ತುಂಬೊಂದು ಬೋದು 7 ದಿನೊತ್ತ ಖರ್ಚಿಗೆ ಏತು ಬೋಡು ಆತ ಖರ್ಚಿಗೆ ಬೋಡಾಪನೆ ಎತ್ತೇನೆ ಒರಿ ಒರಿ ಪಟ್ಟದ ಪಾರ್ದು ತರೆಟೆ ತುಂಬೊಂದು ಪೋದು ಹೊರೆಕಾಣಿಕೆ ಪನ್ಪುನ ನಿಯಮನ ಕೊರ್ಲಿ. ಹೊರೆಕಾಣಿಕೆ ದುಂಬುದ ಕಾಲೋಡ್ಲ ಇತ್ತನ ಪುದೆ ಕೊರ್ಪುನೊಂದು. ಆಂಡ ಇನಿತ ಈ ವಿಕೃತ ಹೊರೆಕಾಣಿಕೆನು ಉಂತಾಲೆ. ಬೊಕ್ಕ ಓಲ್ಲ ನಿಕಲು ಒಂಜಿ ದೇವಸ್ಥಾನ ಆವಡ್, ದೈವಸ್ಥಾನ ಆವಡ್, ಒಂಜಿ ದೈವಸ್ಥಾನ ಒಕ್ಕೆಲು ಮನ್ಪುನಂಚಿನ ವೈದಿಕರಾವಡ್, ತಂತ್ರಿಲಾಡ್, ಚಾಕಿ ಬೇತೆ ಇರೆಗ್ ಮಡಿವಾಳ ವರ್ಗೋಲು ಏರೇ ಚಾಕಿರಿ ಆವಡ್, 10 ದೈವೋಲೆ ಇಪ್ಪಾಡು, ಆ ಬಾ ಐನ ಆ ಉಲಾಯಿದ ಪ್ರತಿಷ್ಠಾ ಖರ್ಚಿ 30ರ್ದು 50 ಸಾವಿರ ದಾಟಿಯರ್ನೇ ಬಲ್ಲಿ. ಇನಿ ಅಲ್ಪ 8 ಲಕ್ಷದ 10 ಲಕ್ಷನ ದಾಟೊಂದುಂಡು. ನಿಕ್ಲೆಗೋಲ್ಲ ಅಂಚಿತನ ಭವಿಷ್ಯಡ್ ಬೋಡೊಂದಂಡಲ್ಲ ಎಂಕುಲು ಮಾರ್ಗದರ್ಶನ ಕೊರ್ದು ನಿಕ್ಲ ಕೈಟ್ ಮನ್ಪಾಮ. ಒಂಜಿ ದೇವತಾರಾಧನೆ ಆಜಿದಿಂತ ಬ್ರಹ್ಮಕಲಶ ಇತ್ತನಲ್ಲ, 2.5 ಲಕ್ಷ ಜಾಸ್ತಿ ಏತ ಮಲ್ಲ ದೈವಗಳ ಕೊರಡೆ ಆ ತೀರ್ಮಾನಕ್ಕೆ ಬಲಿ. ದಾಯಪಂಡ ಭಕ್ತರ ಕೈಟ್ ಒರಿಯಾಡು ದುಡ್ಡು. ಈ ನಮ್ಮನೆ ಅಲಗತಿ ಮಂತದು. ಅಪಗ ಒಂಜಿ ವೇಳೆ ಈ ಖರ್ಚಿನ ಒರ್ತಾರ ನಿಕ್ಲೆಗ್ ಬಾಕಿದ ಇರೆಗ ಮೇತ್ರಿಗೆ ಪೊರ್ಪುನ ದುಡ್ಡಾಂಡಲ ಒಂಜಿ ಪೊರ್ಲುಡುಕು ಇತ್ತು ಇತ್ತು. ಇನ್ನು ಅಂಚ ಪ್ರತಿ ಒಂಜಿ ಜಾಗೆಡ್ ಒಂಜಿ ಧರ್ಮ ಕೊರ್ಪುನ ಜಾಗೆಡ್ ಧರ್ಮ ಕೊರ್ದು, ಒಂಜಿ ಜಾಗೆಡ್ ಅವರ ಧರ್ಮ ಕೊರ್ದಾಯ ಗಡಿ ಪ್ರಧಾನ ಆಯಿನಾಗಿ ಓಲ್ಲ ಬುಕ್ಕ ಸನ್ಮಾನ ಪನ್ಪುನ ನಿಯಮ ಇಜ್ಜಿ. ಒಂಜಿ ದೈವಗು ಧರ್ಮ ಕೊರ್ದು ಹಾಲ್ಡ್ ಬತ್ತದು, ಆಗ ಕೂಡ ಸಾರ್ವಜನಿಕ ಸನ್ಮಾನ ಮಂತದು. ಗಡಿ ಪ್ರಧಾನರಿಗೆ ಹೂಗೊಚ್ಚ ಕೊರ್ಪುನತ್ತ ಮುಖಾಂತರ ಇನಿ ಇನಿ ಆ ಗಡಿ ಪ್ರಧಾನನ ಲೆಕ್ಕೋಡಿ ಇನಿಗೆ ಇನಿ ನಾನ್ ವೆಜ್ದ ಪಾರ್ಟಿ. ಯಾರಿಗನ ದೈವಲು ನನ್ನ ಬದುಕಿ ನಮ್ಮ ನಮ್ಮ ದಾದ ಮಂತೊಂದುಲ್ಲ ಅಂದ್ ಎಲ್ಲಿ ಬಂದು ಬಂದುಲೆ. ದೈವಾರಾಧನದ ಧರ್ಮ ಲಂಚತ್ತೆ ಬ್ಯಾನರ್ಗೆ ಬೋಡಾದ ಧರ್ಮ ಕೊರಚಿ, ಪುದರ್ಗೆ ಬೋಡಾದ ಗಡಿ ಪ್ರಧಾನ ಒರ್ಚಿ, ಆತನ ನಮ್ಮ ಈ ನಮ್ಮ ದೈವಾರಾಧನದ ನಿಯಮನು ಒರಿಪ್ಪುನ ಪ್ರತಿಜ್ಞೆ ಮನ್ಪಾರ್ದನ್ನ ಮಾತ್ರ ಗಡಿ ಗಡಿ ಪ್ರಧಾನಿರಾಲಿ. ಬರೇ ಸಿಲ್ಕ್ದ ವೇಸ್ಟಿಗೆ, ಸಿಲ್ಕ್ದ ಟೊಪ್ಮೆನ್ ಮುಂಡಾಸಗೆ, ಸಿಲ್ಕ್ದ ಸಾಲಿಗೆ ಗಡಿ, ಮದ್ಮೆದ ಕಜಿಗೆ ಮಾತ್ರೆ ಗಡಿ ಅತ್ತನ ನಿಗಲ್ನ ಗಡಿಕಾರಿ ಪರ್ಪುಣ ಪುದರ್ ಸೀಮಿತಾಪನ ಬುರ್ಚಿ. ಆ ಗ್ರಾಮದ ಪ್ರತಿಜ್ಞೆ ಮನ್ಪುಲೆ. ಆ ಗ್ರಾಮದ ವ್ಯವಸ್ಥೆನ ಒರ್ತು ಕೊರ್ಪೆ, ತುನ್ನಿಕ್ ಪ್ರಾಕೃತಿಕ ಆರೋಣಿಯನ್ನು ಕೊರ್ಪೆ, ಹಿರಿಯಾಕ್ಲು ತೋಜನ ನಿಕ್ಕ ಧರ್ಮ ನಡಪಾದು ಕೊರ್ಪೆ, ಹಿರಿಯಾಕ್ಲು ತೋಜನ ರೀತಿ ನೇನು ಮನ್ಪೆ ಮಂಜಿನ ಸಂಕಲ್ಪ ಮನ್ಪುಲೆ. ಮಾತೆಟ್ಲ ಇನಿ ಹಜ ತತ್ತೊಂದುಂಡು ಬಂದುಲೆ. ಇನಿ ಹೆಜ್ಜೆ ತತ್ತೊಂದುಂಡು, ದಿಕ್ಕು ತತ್ತೊಂದುಂಡು.